ನಮಸ್ಕಾರ ಮಾತೆರೆಗ್ಲ ಇನಿತ ಸಾಧಕೆರೆ ಕಲಟ್ ಸಾಧಕೆರಾದ ಮಸ್ತ್ ಎಲ್ಯ ಪ್ರಾಯೋಡೆ ಪದ್ಯದ ಮಿತ್ತು ಪದ್ಯನ ದಿಯೊಂದು ನಾಟ್ಯದ ಒರುಟು ಕಲಾಭಿಮಾನಿಲೆನ ಉಡಲುಗೆಂದಿನ ತೆಲಿಕೆ ಮೋನೆದ ಜಸ್ಮಿತಾ ಕೈನಿ ನಮ್ಮೊಟ್ಟುಗುಲ್ಲೇರು ಮೇಡಮ್ ಇರೇನು ಮಸ್ತ್ ಮೋಕೆಡು ಅರ್ತಿ ಪಿತ್ತಿಡು ಇನಿದ ಎಗ್ಗೆಗೆಯನ್ನು ಎತ್ಕೊಂಡಲ್ಲ. ನಮಸ್ಕಾರ. ಎಂಚೊಲ್ಲರು ಸೌಖ್ಯ. ಬಹುಶಃ ಇರು ಎಂಕ್ಲೆನ ಮಸ್ತ್ ಎಪಿಸೋಡು ತುದಿಪ್ಪಾರು ಮಾತಾ ಗೆಸ್ಟ್ ನಾಕ್ಲೆಡಲ್ಲ ಎಂಕ್ಲೊಂಜಿ ಅಕ್ಲೊಂಜಿ ಬಾಲ್ಯ ಜೀವನ ಒಂಜಿ ನೆನಪಿರವರ ನೆನಪು ಮಲ್ತುನು ಬಹುಶಃ ಇನ್ನಿತ ಕಾಲಘಟ್ಟಡ ಏನು ಪುರ ಕೇಂದ್ರ ಸಮಯ ಇಪ್ಪ ಅಂದು ಹೆಚ್ಚಿನಕ್ಲೆಗೆ ಬಹುಶಃ ಇನ್ನು ಎಂಕೆಲ್ಲ ಒಂಜಿ ಎಗ್ಗೆಡ್ ವಿಶೇಷವಾದ ಐಕೊಂಜಿ ಮಾನ್ಯತೆ ಕೊರ್ತಾ ಅಂಚ ಇರ್ನ ಒಂಜಿ ಬಾಲ್ಯ ಜೀವನನು ಇನ್ನಿತ ಎಂಕೆಲ್ಲ ಎಪಿಸೋಡು ಪಿರವರ ನೆನಪು ಮಲ್ತೋನ್ಗ ಯಾನ್ ಪುಟ್ಟುದಿನಿ ಮ್ಯಾಂಗ್ಳೂರುಡು. ಓಕೆ. ಎನ್ನ ಪೊಪ್ಪಮ್ಮಗ ಯಾನ್ ಮಸ್ತ್ ಲೇಟ್ ಆದ್ ಬೋನಾತೀನಿ. ಸೊ ಮಸ್ತ್ ಮೋಕೆಡ್ ಪ್ಲಸ್ ಪೊಪ್ಪಗೆ ಪಂಡ ಅರೆಗ್ ಪೊಣ್ಣು ಬಾಲ್ಯ ಬೋಡನ್ ಭಾರಿ ಆಸೆಲ್ ಎತ್ತಂಡು. ಸೊ ಮಸ್ತ್ ಮೋಕೆಡ ನಾನು ತಾಂಕದೇರು 2 ಜನಲ ಪ್ಲಸ್ ಜಾಯಿಂಟ್ ಫ್ಯಾಮಿಲಿ. ಸೊ ಫ್ಯಾಮಿಲಿದಕ್ಲು ಮಾತಿರ್ಲ ಮಸ್ತ್ ಸಪೋರ್ಟಿವ್ ಇತ್ತೇರು. ಕಿನ್ಯಡೆ ದಾಲ ಬಂಗ ಅಂಚಿನ ದಾಲ ಗೊತ್ತು ಮಲ್ದಿಜೇರು ಎಡ್ಡೆಡೆ ಇತ್ತೆ ದಾದ ಮಾತ ಮಲ್ಪೋಡು ಎಂಕ್ ದಾದ ಕಲ್ಪೋಡು ದಾದ ಸ್ಟಡೀಸ್ ದಾದ ಮಾತೇಕ್ಲ ಸಪೋರ್ಟಿವ್ ಇತ್ತೇರು ಮಾತೆಲ್ಲ ಇಲ್ಲದಕ್ಕಲು. ಊರು ಸ್ವಲ್ಪ ಈ ಅಮ್ಮನ ಇಲ್ಲ ಅತ್ತವರ ಕುಡ್ಲಾಡು ಬೊಕ್ಕ ಪೊಪ್ಪ ಮಾರ್ನೆಮಿ ಕಟ್ಟ ಅವಲಿತ್ತೇರೆ ಪ್ಲಸ್ ಇತ್ತೆ ನಮ್ಮ ಇಲ್ಲು ಮಲ್ದಿನಿ ಕಾವೂರುಡು. ಓಕೆ. ಇರ್ನ ಬಾಲ್ಯಡ್ ಎಂಚ ಇರು ಮಸ್ತ್ ಆಕ್ಟಿವ್ ಆದಿತ್ತಾರ ಎಂಚ ಪೋಖ್ರಿದ ಬಾಲೆನ ಸೊ ಯಾನ್ ಬಾಲ್ಯಡ್ ಮಸ್ತ್ ಪೋಖ್ರಿದಾಲ ಇಜ್ಜಿ ಆಯ್ನಾತ್ ಸೈಲೆಂಟ್ ಇತ್ತೆ ಬಟ್ ಆಕ್ಟಿವ್ ಸೈಡೆಡ್ ಆಕ್ಟಿವ್ ಇತ್ತೆ ಪಂಡ ಮಾತ ಪ್ರೋಗ್ರಾಮ್ ಆವಡ್ ಕಾಂಪಿಟೇಷನ್ ಒಯ್ಕಲ ಪುದರ್ ಕೊರ್ದು ಬರ್ಪುನು ಶಾಲೆಡ್ ಪಂಡ ಬತ್ತದ ಕ್ಲಾಸ್ ಏನೊಂದಿತ್ತೇರು ಏರ್ ಮಾತ ಜಾಯ್ನ್ ಆಪಾರ ಎಂದೊಂದು ಕಾಂಪಿಟೇಷನ್ ಉಂಡು ಫಸ್ಟ್ ಸ್ಟ್ಯಾಂಡರ್ಡ್ದೇ ಸ್ಟಾರ್ಟ್ ಆಗ್ತಾನೆ ಏರಣ್ಣ ಬತ್ತ ಪುದರ್ ಕೇಂದ್ರ ಅಪ್ಪ ಕೊರ್ಪುನಿ ಬಕ್ಕ ಇಲ್ಲಾಡ್ ಬತ್ತ ಬನ್ಪುನಿ ನಾನು ಪುದರ್ ಕೊರ್ತೆ ಅಂತ ಅಂಚ ಅವು ಕಿನ್ಯಡೆ ಇತ್ತಿನ ಒಂಜಿ ಅಭ್ಯಾಸ ಅವು ಇತ್ತೆಲ್ಲ ಬಿಡ್ತಿಜ್ಜಿ ಬಟ್ ಯಾನ್ ಮಸ್ತ್ ಪಣ ಮಸ್ತ್ ಸೋಷಲೈಸ್ ಆತ್ ಇತ್ತಿಜ್ಜಿ ಯಾನ್ ಇಲ್ಲಿ ಒಪ್ಪನಾಗ ಪಂಡ ಫಂಕ್ಷನ್ಸ್ ಮಾತ ಪೋಪುನ ಪಂಡ ಎಂಕ ಆತುಂಜಿ ಇಷ್ಟ ಇಜ್ಜಿ ಯಾನ್ ಎನ್ನ ಬುಕ್ಸ್ ಅವಡ್ ಎನ್ನ ಮ್ಯೂಸಿಕ್ ಡಾನ್ಸ್ ಐಟ್ಟೆ ಇತ್ತಿನ ಬಕ್ಕ ಅವೇ ಎಲ್ಲಿ ಒಪ್ಪನಾಗ ಪೋಖ್ರಿ ಪಂಡ ಒಂಜಿ ವಿಷಯ ಮಲ್ತುತ್ತೆ ಈ ದೂರದರ್ಶನ ಅಪ್ಪಗ ಒಂದು ಕ್ಲಾಸಿಕಲ್ ಡಾನ್ಸ್ ಮಾತ ಬರೋಂದಿತ್ತು ಅಪ್ಪಗೆ ಹಿಂಗೆ ಮಸ್ತ್ ಆಯ್ತು ಮಿತ್ತು ಖುಷಿ ಆಗೊಂದಿತ್ತು ಅವು ಅಮ್ಮ ಪಪ್ಪ ಡ್ಯೂಟಿಗೆ ಪೋಪೇರು ಅಮ್ಮನ ಅಕ್ಕ ಮಾತ್ರ ಇಲ್ಲಾಡಿತ್ತು ಅಂದಿತ್ತೇರು ಆರು ಕಿಚನ್ ಒಪ್ಪೇರು ಬಿಸಿ ಯಾನು ಪೋದು ಅಮ್ಮನ ಕಬರ್ಡ್ ಹಿಡಿದು ಸೀರೆ ದೆಪ್ಪುನು ಕಟ್ಟು ಮಲ್ಪುನು ಸೀರೆನು ಬಕ್ಕ ಭರತನಾಟ್ಯಮ್ದವು ಡ್ರೆಸ್ ಫ್ಯಾನ್ ಲಕ್ಕ ಅಂಚ ಮಾತ ಪಾಡುನು ಬಕ್ಕ ಬಾಕಿತ್ತಿನ ಸೀರೆದ ಪೀಸುನು ಹೇರ್ ಮಲ್ಪುನು ಸೊ ಕಲರ್ಫುಲ್ ಹೇರ್ ಓಕೆ ಅಂಚ ಮಲ್ತದ್ದು ಭರತನಾಟ್ಯಂ ಸ್ಟೆಪ್ಸ್ ಮಾತ ಅಪ್ಪಗನೆ ಮಲ್ತು ಅವಂತೆ ಪೋಖ್ರಿದ ಇತ್ತೆ ಎನ್ನನಾಗ ಅಂಚ ತೋಜುಂಡು ಬಕ್ಕ ಅಮ್ಮ ಪಪ್ಪ ಇಲ್ಲಾಡ್ ಬತ್ತ ತೂನಾಗ ಹಾಕ್ಲಿಕ್ಕೆ ತೆಲಿಕೆಲ್ಲ ಬರೋಂದಿತ್ತು ಅಂಚ ಒಂದಿತ್ತು ಅವು ಅಂತ ಇತ್ತಂಡ್ರಿ ಅವು ಅತ್ತಂದೆ ಯಾನು ಮಸ್ತ್ ಫ್ರೆಂಡ್ಸ್ ಪೂರ ಏರಿತ್ತೀರ ಅಪ್ಪಗ ಫ್ರೆಂಡ್ಸ್ ಯಾನ್ ಪಂಡಿಲಕ ಜಾಯಿಂಟ್ ಫ್ಯಾಮಿಲಿ ನಮ್ಮ ಐಟ್ ಜೋಕುಲು ಪಂಡದು ಯಾನ್ ಉಪ್ಪುನ ಯಾನ್ ಬಾಲ್ ಎತ್ತಿನ ಟೈಮ್ ಇರ್ಲೆತ್ತಿಜೇರು ಎನ್ನ ದೊಡ್ಡಮ್ಮನ ಮಗಲ್ 18 years ಆನಾಗೆ ಯಾನ್ ಪುಟ್ಟದೀನಿ ಸೊ ಆತ್ ಗ್ಯಾಪ್ ಏರ್ಲ ಜೋಕುಲು ಇಜ್ಜೇರು ಸೊ ಆ ಟೈಮ್ ಎನ್ನ ನೇಬರ್ಸ್ ಇತ್ತೇರು ಕೆಲವು ನೇಬರ್ಸ್ ಅಕ್ಲು ಮಾತ ಯಾನು ಕಂಪೌಂಡ್ ವಾಲ್ದಲ್ಪ ಪೋದು ಲೆಪ್ಪುನ ಅಕ್ಲಿನ ಅಕ್ಲು ಇಲ್ಲಾಗ ಬರ್ಪೇರು ಇಲ್ಲ ಬತ್ತದ ರಾತ್ರಿ ಮುಟ್ಟಲ್ಲ ಗೊಬ್ಬು ಒಂದು ಎಂಕಲು ಟಿವಿ ಅಪ್ಪಗ ಟಿವಿ ಎಂಕ್ಲೇನ್ ಇಲ್ಲಾಡು ಒಂಜಿ ಇತ್ತು ಬೇತೆ ಒಲ್ಲ ಮಾತೆಲ್ಲ ಬರ್ಪೇರು ಇಲ್ಲಾಗ ಸೊ ಇವನ್ ನನ್ನ ಫ್ರೆಂಡ್ಸ್ಲ ಅಕುಲೆ ಗೊಬ್ಬುನು ಮಾತ ದಾದ ಎಂದು ಇತ್ತನಲ್ಲ ಮಲ್ಪುನ್ ಮಾತ ಅಕ್ಲೆ ನೋಟ್ಟಿಗೆ ಅಂಚ ಬಕ್ಕ ಸ್ಕೂಲ್ ಪೋಯ್ ಬಕ್ಕ ಕೆಲವು ಫ್ರೆಂಡ್ಸ್ ಇತ್ತೇರು
ನನ್ನ ಬೆಸ್ಟ್ ಫ್ರೆಂಡ್ ಬಂದದ್ದು ರೇಷ್ಮಾ ಅಂತ ಉಳ್ಳಾಲ್ ಇತ್ತೆಲ್ಲ ನನ್ನ ಬೆಸ್ಟ್ ಫ್ರೆಂಡ್ ಅಂದೊಂದು ಡೆಫಿನೆಟ್ಲಿ ಈ ನೆತ್ತ ಒಟ್ಟಿಗೂ ಇರು ಕಾಲೇಜ್ ಪೂರ ಅಲ್ಪ ಆಯ್ನಿರ್ನ ಸ್ಕೂಲಿಂಗ್ ಆಯ್ನಿ ಸೆಂಟ್ ಜೋರೋಸಾ ಬೊಕ್ಕ ಕಾಲೇಜ್ ಸೆಂಟ್ ಆಗ್ನೆಸ್ ಕಾಲೇಜ್ ಬಹುಶಃ ಇರು ಭರತನಾಟ್ಯಡ್ ಒಂಜಾತ್ ಮಸ್ತ್ ಅಚೀವ್ಮೆಂಟ್ ಮಲ್ದಾರೆ ಇರು ಇರೇಗ ಈ ಭರತನಾಟ್ಯದ ಮಿತ್ ಆಸಕ್ತಿ ಎಂಚ ಬತ್ತೀನಿ ಬಹುಶಃ ಒಂದು ನಮ್ಮ ಭಾರತೀಯ ಸಂಸ್ಕೃತಿಡ ಒಂಜಿ ಆಯ್ನ ಕಲೆ ಒಂದು ಭರತನಾಟ್ಯ ಬಹುಶಃ ಇರೇಗ ನೆತ್ತ ಮಿತ್ ಎಂಚ ಒಂಜಿ ಆಸಕ್ತಿ ಎಂಚ ಬತ್ತೀನಿ ಅವು ಏನ್ ಪಂಡತೆ ಅವು ಕಿನ್ನೆ ಪ್ರಾಯಡ್ ಎಂಕ್ ಅವು ಟಿವಿಡ್ ಕ್ಲಾಸಿಕಲ್ ಡಾನ್ಸ್ ತೂನಾಗ ಬೇತೆ ಎಂಚ ಮೂವಿಡ್ ಮಾತ ಬಾಲಿವುಡ್ ಆ ಸ್ಟೈಲ್ ಮಾತ ಬರೋಂದಿತ್ತು ನತೆ ಐ ಅಂಚ ಪೋನಾಗದಾಲ ಇಂದು ಇಜ್ಜಿ ಅಂಡ್ ಕ್ಲಾಸಿಕಲ್ ಡಾನ್ಸ್ ದೂರದರ್ಶನ ಕೆಲವು ಪ್ರೋಗ್ರಾಮ್ಸ್ ಹಿಂಗೆ ನೆನಪಿಜ್ಜಿ ದಾದ ಪ್ರೋಗ್ರಾಮ್ ಒಂದು ಅಂಡ್ ಬರೋಂದಿತ್ತಂಡೆ ಸಿಂಗಲ್ ಜನ ಒಂಜಿ ಡಾನ್ಸ್ ಒಡಿಸ್ಸಿ ಮಲ್ಪೇರು ಭರತನಾಟ್ಯಂ ಅಂಚ ಮಲ್ತೊಂದಿತ್ತೇರು ಸೊ ಆ ಟೈಮ್ ಹಿಂಗೆ ಮಸ್ತ್ ಇಂಟ್ರೆಸ್ಟ್ ಅಂಚ ಅವು ಅಕ್ಲು ಮಲ್ಪು ಲಕ್ಕನೆ ಎದುರುಡು ಅಂತದ್ದು ಮಲ್ಪುನು ಸ್ಟೆಪ್ಸ್ ದೀಪುನು ಅಕ್ಲಿನ ಲಕ್ಕ ಅಭಿನಯ ಮಲ್ಪುನು ಅಂಚ ಮಾತ ಮಲ್ತೋತ್ತೆ ಅವು ತೂದಾದು ಪೂಡ ನನ್ನ ಪೇರೆಂಟ್ಸ್ ಪಣ ಗೊತ್ತಾಂಡೆ ಇಂಟ್ರೆಸ್ಟ್ ಉಂಡು ಡ್ಯಾನ್ಸಿಂಗ್ ಇಂಟ್ರೆಸ್ಟ್ ಉಂಡು ಅಂಚ ಸೊ ಅಕ್ಕಲು ಇರ್ನ ಟೀತಿನ ಭರತನಾಟ್ಯದ ಕಲೆನ ಅಕ್ಕಲು ಗುರುತಿಸಾಯರು ಐದು ಬೊಕ್ಕ ಇರು ಒಲ್ಪ ಒಂದು ಪ್ರಾಕ್ಟಿಕಲಿ ಅದು ಒಲ್ಪ ಕಲ್ತೀನಿ ಆ್ಯಕ್ಚುಲಿ ಸೇಂಟ್ ಜೆರೋಸಡ್ ಅನ್ನ ಸ್ಕೂಲಿಂಗ್ ಮಲ್ದಿನಿ UKG ಒಂಜಿ ಬೇಬಿ ಲ್ಯಾಂಡ್ ಪಂಡದ ಇತ್ತು ಅವ್ಲು ಮಲ್ದೆ LKG ಮಲ್ದಿಜಿ ಬಿಕಾಸ್ LKGಗೆ ಜಾಯಿನ್ ನಾನು ಅಡ್ಮಿಟ್ ಮಲ್ಪರೆ ಪೋನಾಗ ನಾನು ಕ್ವೆಶ್ಚನ್ ಕೇಂದ್ರಿಗೆ ನಾನು ಆನ್ಸರ್ ಮಲ್ದೆಗೆ ಸೊ ಎನ್ನ ಅಕ್ಕ ಇಲ್ಲಾಡ್ ಕಲ್ಪ ಹೊಂದಿತ್ತೇರ ಅವ್ರ ಕಝನ್ ಉಲ್ಲೇರ್ ಪಂಡತೆ ಅವ್ರು ಕಲ್ಪ ಹೊಂದಿತ್ತೆ ಸೊ ನಾನು ಆನ್ಸರ್ ಮಲ್ದೆ ಪಂಡದ ಅಕ್ಲು UKGಗೆ ಪಾಡಿಯ ಡೈರೆಕ್ಟ್ ಸೊ 1 year ಅವಳು ಮಂದೆ ಬಕ್ಕ ಗ್ರೇಡ್ 1 ಅನ್ನಾಗ ಸೇಂಟ್ ಜೆರೋಸಾಸ್ಗೆ ಪೋಯ ಆ ಸೇಂಟ್ ಜೆರೋಸಾ ಪೋಯಿನಪ್ಪಾಗ ಫಸ್ಟ್ ಸ್ಟ್ಯಾಂಡರ್ಡ್ ಒಂಜಿ ಡಾನ್ಸ್ ಟೀಚರ್ ಬತ್ತಿತ್ತೇರು ಸ್ಕೂಲಿಗೆ ಪಣ ಜೋಕ್ಲಿಗೆ ಮಾತ ಕಲ್ಪಾರ ಒಂಜಿ ಮಲ್ಲ ಹಾಲ್ ಇತ್ತು ಮಾತೆಲ್ಲ ಸೇರಿದು ಆ್ಯಕ್ಚುಲಿ ಪನ್ನೋಡಂಡೆ ಇಂಕ ಆ ಟೀಚರ್ನ ಪುದರ್ ಗೊತ್ತಿಜ್ಜಿ ಬಿಕಾಸ್ ಒಂಜೇ ವರ್ಷ ಆರು ಕಲ್ಪಾದೀನಿ ಗ್ರೇಡ್ 1 ಅಂಡ ನಾವು ಮರಪುಜಿ ಬಿಕಾಸ್ ಆರು ಬೇಸ್ ಕಲ್ಪಾದಿತ್ತೇರು ಎಂಕ್ ಸೊ ಆ ಟೈಮ್ ಇಂಕ ಡಾನ್ಸ್ ಇಷ್ಟಪಂಡು ನನ್ನ ಪೇರೆಂಟ್ಸ್ ನನ್ನ ಇಟ್ಟು ಪಾಡಿಯರು ಸೊ 1 year 100 ಕಲ್ತೆ ಬಕ್ಕ ನೆಕ್ಸ್ಟ್ ಇಯರ್ ಆರು ಇತ್ತಿಜೇರು ಬಕ್ಕ ಬತ್ತಿನಾರು ನಮ್ಮ ಸ್ಕೂಲಿಗೆ ಸುರೇಶ್ ಅತ್ತಾವರ್ ಪಂಡದು ಆರು ನಮ್ಮ ಸ್ಕೂಲಿಗೆ ಡಾನ್ಸ್ ಟೀಚರ್ ಅದು ಬತ್ತೇರು ಪ್ರೈಮರಿ ಗ್ರೇಡ್ 2 ಡೇ ಕಂಟಿನ್ಯೂ ಆತನು ಗ್ರೇಡ್ 1 ಚಂದ ಗ್ರೇಡ್ 2 ಆರು ಬತ್ತೇರು ಬಕ್ಕ ಐ ಥಿಂಕ್ ಗ್ರೇಡ್ 3 ಆನಾಗ ಆರು ನಮ್ಮ ಒಂಜಿ 5-6 ಸ್ಟೂಡೆಂಟ್ಸ್ನ ಪೇರೆಂಟ್ಸ್ನ ಲೆತ್ತದ ಪಂಡೇರು ಮುಕ್ಲಿಗೆ ಇಂಟ್ರೆಸ್ಟ್ ಉಂಡು ಎಡ್ಡೆ ಮಲ್ಪೇರು ಅಕ್ಲೆ ಪಂಡ 1-to-1 ಅಟೆನ್ಷನ್ ಲಕ್ಕ ಬೋರ್ಡು ಸ್ಕೂಲ್ ಡಾನಾಗ ಫುಲ್ ಒಂಜಿ ಹಾಲ್ ಫುಲ್ ಜೋಕುಲು ಉಪ್ಪ ಅಪ್ಪಗ ಅಕ್ಲೆಗೆ ಆತ್ ಒಂಜಿ ಎಂದು ತಿಕ್ಕುಜಿ ಅಪ್ಪಗ ಎನ್ನ ಕ್ಲಾಸ್ ಉಂಡು ಚಕ್ರಪಾಣಿ ಟೆಂಪಲ್ಡ್ ಚಕ್ರಪಾಣಿ ನೃತ್ಯ ಕಲಾ ಕೇಂದ್ರ ಸೊ ಅವಳು ಅಕ್ಲೆನ್ ಕಡಪುಂಡ ನಿಕ್ಲೇಗ ಕುಡಲ ಒಂತೆ ಜೋಕ್ಲೇಗ ಪಣ ಒಂತೆ ಶೋಸ್ ತಿಕ್ಕೊಂಡು ಡಾನ್ಸ್ ಕುಡಲ ಒಂತೆ ಜಾಸ್ತಿ ಕಲ್ಪೆರ ಹಾಪುಂಡು ಪಂಡೇರು ಸೊ ಇಂಕ್ಲೆನ ಪೇರೆಂಟ್ಸ್ ಮಾತ ಓಕೆ ಐಕ್ ಎಗ್ರಿ ಆಯರು ಬಕ ನಮ್ಮ ಇಲ್ಲದ ಕೈತಲ್ಲ ಇತ್ತು ನತ್ತವರಡು ಸೊ ಅಡೆ ಪೋಯರ ಸ್ಟಾರ್ಟ್ ಮಾಡ್ದೆ ಅಡೆ ಪೋಯ್ ಬಕ್ಕ ಒಂತೆ ಇಂಪ್ರೂವ್ಮೆಂಟ್ ಆಂಡ್ ಇಂಟ್ರೆಸ್ಟ್ ಎಲ್ಲ ಇತ್ತು ಅಂಚ ಅದು ದಾಲ ಇಜ್ಜಾಂಡಲ್ಲ ಅಡೆಗೊಂಜಿ ಬಲ್ತೊಂದು ಬಂದಿತ್ತೆ ಅಂಚ ಅವು ಆಯ್ ಬಕ್ಕ ಎನ್ನ ಒಂಜಿ ಅಕ್ಕ ಎನ್ನ ಕಸಿನ್ ಮೂಜಿ ಜನ ಸಿಸ್ಟರ್ಸ್ ಅಕ್ಲು ಡಾನ್ಸರ್ಸ್ ಅಂಚ ಆ ಐಟ್ ಮಲ್ಲ ಅಕ್ಕ ಎಂಕೊಂತೆ ಟ್ರೈನ್ ಮಲ್ದೇರು ಸುಜಾತ ಅಂಚನಂದು ಇತ್ತೆ ಇಜ್ಜೇರು ತೀರ್ಪೋತೇರು ಸೊ ಅರೆಗೆ ಹಾರ್ಟ್ ಇಶ್ಯೂಸ್ ಇತ್ತು ನಾಂಡಲ್ಲಾರು ಭಾರಿ ಎಡ್ಡೆ ಡಾನ್ಸರ್ ಆದಿತ್ತೇರು ಜಯಲಕ್ಷ್ಮಿ ಆಳ್ವಾರ್ನ ಸ್ಟೂಡೆಂಟ್ ಆದಿತ್ತೇರು ಸೊ ಆರು ಎಂಕೊಂತೆ ಕಲ್ಪದೇರು ಬಕ್ಕ ಹೈಯರ್ ಸ್ಟಡೀಸ್ಗೆ ಗೀತಾ ಸರಳಾಯ ಮ್ಯಾಮ್ ವಿದುಷಿ ಗೀತಾ ಸರಳಾಯ ಅರ್ನಾಡೆ ಪೋತೆ ಕಲಾತಿಲಕ ಉಳ್ಳಾಲ್ ಮೋಹನ್ ಕುಮಾರ್ ಅರ್ನ ಮಗಲ್ ರಾಜಶ್ರೀ ಅಮ್ಮಕ್ಕ ಮುಕ್ಲು ಮಾತನ್ನ ಭರತನಾಟ್ಯ ಪರ್ಫೆಕ್ಟ್ ಆರ್ಟಿಸ್ಟ್ ಮಲ್ತೀನಿ ಮಾತೇರಿಗಳ ಪಪ್ಪ ಅಮ್ಮ ಸೊ ದಾಯಪಂಡ ಆ್ಯಕ್ಚುಲಿ ಇನ್ನ ಪಪ್ಪ ಮಗಂಜಿ ಮಲ್ಲ ಹ್ಯಾಟ್ಸ್ ಆಫ್ ಸೊಲ್ಮೆ ಸಂದವಡು ದಾಯಪಂಡ ಅಕ್ಕಲು ಈರೇನ ಭರತನಾಟ್ಯದ ಕಲೆನ ಗುರುತಿಸಾದು ಸೊ ಮಲ್ಡಲ ಒಂಜಿ ಆಕ್ಟಿವ್ ಉಲ್ಲೋಲು ಮಲ್ಡಲ ಒಂಜಿ ಕಲೆ ಉಂಡು ಪನ್ಪಿನ ಗುರುತಿಸಾದು ಆಯ್ತೊಟ್ಟು ಐಕ್ ಬೋಡಾಪಿನ ಟೀಚರ್ಸ್ ನಕ್ಲೇನ ಅರೇಂಜ್ ಮಾಡ್ತೇರು ಕಂಟಿನ್ಯೂಸ್ ಅದು ಇನಿ ಒಂಜಿ ದಾದಾಂಡಲ ಇರ ಆತರಂದಾಂಡ ಮಲ್ಲ ಕ್ರೆಡಿಟ್ ಸುರುಕು ಇರ್ನ ಪಪ್ಪ ಅಮ್ಮಗ ತಿಕ್ಕೊಂಡು ಖಂಡಿತ 100%. ಸೊ ಅಂಚಿನ ಪಪ್ಪ ಅಮ್ಮನ ಪಡೆನ ಇರು ಮಲ್ಲ ಪುಣ್ಯಾತ್ಮ ಇತ್ತೆ ಇಜ್ಜಿರು 2 ಜನ ಅಲ್ಲ ಅಮ್ಮ ಜಸ್ಟ್ 2 months ಬ್ಯಾಕ್ ತೀರ್ಪೋಯರು ಮೂಲೆ ಇತ್ತೇರನ್ನ ಒಟ್ಟಿಗೂ ಸೊ ಓಲಿತ್ತನಲ್ಲ ಅಕ್ಲೇನ ಆಶೀರ್ವಾದ ಒಂಜಿ ಅನ್ನೊಂದು ಅವು ಡೆಫಿನೆಟ್ಲಿ ಇಜಿಂಡ ಒಂದು ಪೂರ ಸಾಧ್ಯನೇ ಇಜ್ಜಿ ಆ್ಯಕ್ಚುಲಿ ಇರು ಮಸ್ತ್ ಅವಾರ್ಡ್ ಪೂರ ಗೆತ್ತೊಂದರೆ ದುಬೈಡ್ಲ ಇರು ಮಯೂರ ಪ್ರಶಸ್ತಿ ಅಂಚನೆ ಸುಮಾರು ಸಂಘ ಸಂಸ್ಥೆಲ ಗುರುತಿಸಾದೆ ಸೊ ಬಕೊಂಜಿ ಥ್ಯಾಂಕ್ಸ್ ಪನ್ನೋಡು ಎನ್ನ ಕಂಡನಿ
ಓಕೆ ಮದ್ಮೆ ಆಯ್ಬಕ್ಕ ಹಸ್ಬೆಂಡ್ನ ಸಪೋರ್ಟ್ ಇಜ್ಜಂಡ ಡೆಫಿನೆಟ್ಲಿ ದಾಲ ಮಲ್ಪರ ಆತು ಅಂದು ಖಂಡಿತ ಆರು ಸ್ಟಾರ್ಟಿಂಗ್ ದಿಂಚಲ್ಲ ನಮ್ಮ ರಿಲೇಷನ್ನೇ ಅರೆ ಗೊತ್ತುಂಡೆನ್ನ ಸ್ಟಾರ್ಟಿಂಗ್ ದಿಂಚಲ್ಲ ಹಿಂಗೆ ಫುಲ್ ಸಪೋರ್ಟ್ ಕೊಡ್ತಾರೆ ಈತ್ ಮುಟ್ಟಲ್ಲ ಕೊರೊಂದು ಖಂಡಿತ ಆರು ಬಹುಶಃ ಒಂಜಿ ಕಲೆನ ಮಸ್ತ್ ಮೋಕೆ ಮಲ್ಪೆರಂದು ಪಂಡ ತಪ್ಪ ಒಂದು ದಾಯ್ ಪಂಡ ಅರೆನೆ ಮಸ್ತ್ ಕ್ಲೋಸ್ ಆದ್ಲ ತೂತೆ ಯಕ್ಷಗಾನ ಇಡ್ಲ ಆರು ಮಸ್ತ್ ಇಂಟ್ರೆಸ್ಟೆಡ್ ಕೊರಪೇರು ಕೆಲದ ಜೋಕ್ಲೇನ್ ಪೂರ ರೆಫರ್ ಮಲ್ತದ್ದು ಇಂಚಿನ ಸಂಸ್ಥೆ ಇಂಚ ಕಲ್ಪವೇರು ಅವು ಪೂರ ಮಸ್ತ್ ಸಜೆಷನ್ಸ್ ಪೂರ ಎಂಕ್ಲ ಮಸ್ತ್ ಸಜೆಷನ್ ಕೊಡ್ತೀರಿ ಈ ಅಂಚ ಮಲ್ಪುಡ್ಸಿ ಈ ಇಂಚ ಕೇಂದ್ಲೆ ಅವು ಪೂರ ಎಡ್ಡೆ ಬರ್ಪುಂಡಾರು ನಾ ಪಂಡ ಏಪ ಎಂಕೆಲ್ಲ ಇಂಟರ್ವ್ಯೂ ಮುಗಿದು ಬೊಕ್ಕ ಪೋಯ್ ಬೊಕ್ಕ ಪನ್ಪೇರು ಇಂಚೆ ಮಲ್ಪುಲೆ ಇರು ಇಂಚ ಎಡ್ಡೆ ಕೊರ್ಪಾರು ಎಡ್ಡೆ ಆಪ್ಷನ್ಸ್ ಉಂಡು ಇಂಚಿನ ಗೆಸ್ಟ್ ಪೂರ ಉಳ್ಳೇರು ಸಜೆಸ್ಟ್ ಮಲ್ಪೇರಾರು ಸೊ ಇರು ಐಟ್ಲೆ ಇರು ಲಕ್ಕಿ ಇಂದು ಪಂಡ ಡೆಫಿನೆಟ್ಲಿ ಪಂಡ ಥ್ರೂ ಔಟ್ ಎನ್ನ ಲೈಫ್ ಯಾನ್ ಬೋನ್ ಆತೀನಿ ಡಾನ್ಸ್ಗೋಸ್ಕರನೇ ಆತೀನಿ ಪಂಡ ಮಾತೆಲ್ಲ ಖಂಡಿತ ಏರ್ ಮಾತೆ ಇತ್ತೆ ಅನ್ನೋ ಒಂದು ಗ್ರೂಪ್ ಉಂಡು ಸ್ಮೈಲ್ ಕ್ರಿಯೇಷನ್ಸ್ ಗ್ರೂಪ್ ಉಡ್ಲ ಈಚ್ ಅಂಡ್ ಎವ್ರಿ ಮೆಂಬರ್ ಇಂಕ್ ಮಸ್ತ್ ಸಪೋರ್ಟಿವ್ ಅಲ್ಲೇ ಸೊ ಥ್ರೂ ಔಟ್ ಇಂಕ್ ದೇವರ ದಯ ಒಂಜಿ ಉಂಡು ಪಂಡ ತಪ್ಪ ಖಂಡಿತ ಮ್ಯಾಮ್ ಇತ್ತೆ ಭರತನಾಟ್ಯದ ವಿಚಾರ ಪಾತಿರಂದು ಬರ್ನಾಗ ನಂಗೆ ಇರೆಗ್ ನೆತ್ತ ಮಿತ್ ಆಸಕ್ತಿ ಬಿಟ್ಟು ಇನ್ನ ಪಪ್ಪ ಅಮ್ಮ ಅಂದು ಪಂಡರು ಬಹುಶಃ ಇನಿತ್ ಕಾನಗ ಈ ಭರತನಾಟ್ಯ ಮಸ್ತ್ ಪಿರಬೂರದುಂಡು ಪಂಡ ತಪ್ಪ ಬಂದು ಸೊ ಒಂದು ದಾಯಿಗೆ ಬೋರ್ಡದ ಆಂಡು ಇಂಚ ದಾಯಿಗೆ ನಮ್ಮ ಇತ್ಯದ ಯೂತ್ಸು ಭರತನಾಟ್ಯಗೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊರೊಂದಿಚ್ಚೇರು ಬಹುಶಃ ಇರು ಫಿಲ್ಮ್ ಡ್ಯಾನ್ಸ್ ಆವಡ್ ಈ ಬೊಕ್ಕೊಂಜಿ ಅರ್ಥ ಇಜ್ಜಂದಿನ ಒಂಜಿ ಅಂಚಿ ಜಾಸ್ತಿ ಮಾಲೊಂದುಲ್ಲೇರು ನಮ್ಮ ಮಕ್ಕಳು ಸೊ ಒಂದು ನಂಗೆ ದಾಯಿಗೆ ಬೋಡೋದು ಪನಲ್ಲಿ ಸೊ ಆ್ಯಕ್ಚುಲಿ ಪನ್ನೋಡಾಂಡ ದುಂಬುದ ಕಾಲಡ್ ಲಿಮಿಟೆಡ್ ಇತ್ತೇರು ಇತ್ತ ಡಾನ್ಸ್ ಕ್ಲಾಸಸ್ ಆವಡ್ ಸ್ಟೂಡೆಂಟ್ಸ್ ಆವಡ್ ಮತ್ತು ಲಿಮಿಟೆಡ್ ಇತ್ತೇರು ಅಕ್ಕುಲು ಅಕ್ಲೇನ ಇಂಟ್ರೆಸ್ಟೆಡ್ ಸೇರೊಂದಿತ್ತೀನಿ ಇತ್ತೆದಾದ ಆತನ ಗೊತ್ತಂದ್ರೆ ಒಂಜಿ ಕಾಂಪಿಟೇಷನ್ ಆತಂಡು ವರ್ಲ್ಡ್ ಪೇರೆಂಟ್ಸ್ಗೆ ಜೋಕುಲು ಮಾತೆಟ್ಲ ಬೋಡು ಸೊ ಅಂಚ ಪುಷ್ ಮನ್ಪೇರು ಜೋಕ್ಲೇನ್ ಎಂಕ್ ಫೀಲ್ ಆಪುನ ಅಂಚ ಜೋಕ್ಲೇನ್ ಪುಷ್ ಮಂತದ್ ಫೋರ್ಸ್ಫುಲ್ಲಿ ಕಡಪುಂಡ ಎನ್ನ ಎಕ್ಸ್ಪೀರಿಯನ್ಸೇ ಪನ್ಪುನು ಕೆಲವೇರು ಅಂಚ ಏನ್ ತೂತ ಫೋರ್ಸ್ಫುಲ್ಲಿ ಜೋಕ್ಲೇನ್ ಕಡಪುರೇರು ಜೋಕ್ಲಿಗೆ ಇಂಟ್ರೆಸ್ಟ್ ಇಜ್ಜಿ ಸೊ ಇನಿಷಿಯಲಿ ಆಗ್ಲೂ ಓಕೆ ಅಮ್ಮಗೋಸ್ಕರ ಪಪ್ಪಗೋಸ್ಕರ ಮಲ್ಪೇರು ಬಟ್ ದೆನ್ ಅಕ್ಲೆ ಬುಡ್ಚಿ ಅಕ್ಲೆಗ್ ದಾದ ಆತನಿತ್ತೆ ಇರ್ ಪಂಡಿಲಕ ಬಾಲಿವುಡ್ ಡಾನ್ಸಿಂಗ್ ಆಯ್ತ ಮ್ಯೂಸಿಕ್ ಮಾತ ಅವು ಮಸ್ತ್ ಎಫೆಕ್ಟಿವ್ ಉಂಡು ಅವು ಮಾತ ಕೇನಾಗ ನಮ್ಮ ಟ್ರೆಡಿಷನಲ್ ಸ್ಟೈಲ್ ಬುಡ್ಚಿ ಒಂಥರ ಬೋರ್ ಆಪುಂಡು ಅಂಚಿನ ಮಾತ ಎಂದು ಅಂಡ ಬಕ್ಕೊಂಜಿ ಸೈಡ್ ಇಡ್ತುಂಡ ಕೆಲವು ಜೋಕುಲು ಇತ್ತೆಲ್ಲ ಉಳ್ಳೇರು ಮಸ್ತ್ ಇಂಟ್ರೆಸ್ಟೆಡ್ ಮಸ್ತ್ ಕ್ಲಾಸಿಕಲ್ದ ಮಿತ್ ಇಂಟ್ರೆಸ್ಟ್ ಐಕ ಮೇನ್ ಕಾರಣದಾದ ಗೊತ್ತಂಡೆ ಪೇರೆಂಟ್ಸ್ ನಮ್ಮ ಟ್ರೆಡಿಷನ್ ನಮ್ಮ ಕಲ್ಚರ್ ಅವು ಈ ಜೋಕ್ಲೆಗ್ ಪಂದು ಕೊರೋಡು ಒಂತೆ ಪೇರೆಂಟ್ಸ್ ಅಕ್ಲೆಗ್ ಅರ್ಥವಂತ ಕೊರೋಡು ನಮ್ಮ ಆನ್ಸಿಸ್ಟರ್ಸ್ ನಮ್ಮ ಊರುಡು ಇಂಚ ಮಾತು ಅಕ್ಲೆಗ್ ಒಂಜಿ ತೆರಿಪವಡು ಅಪ್ಪ ಅಕ್ಲೆಗ್ಲ ಒಂಜಿ ಇಂದು ಐಟಮ್ ಇತ್ತು ಮೋಕೆ ಬರ್ಪುಂಡು ಅಕ್ಲೆಗ್ ಇಂಟ್ರೆಸ್ಟ್ ಬರ್ಪುಂಡತೆ ಆ ಇಂಟ್ರೆಸ್ಟ್ ನಮ್ಮ ಅಕ್ಲೆನ ಉಲ್ಲೈ ಕನೋಡು ಕಂತಂಡ ಡೆಫಿನೆಟ್ಲಿ ಅವು ಆಪುಂಡು ಅಂಡ ಓಕೆ ಅಲ್ಲಿಗೆ ಅವು ಬುಡ್ಚಿಗೆ ಅಲ್ಲಿಗೆ ಬಾಲಿವುಡ್ ಯಾವಿಗೆ ಪಣ್ಣಾಗ ಓಕೆ ಅಂಡ ಬಾಲಿವುಡ್ಗಳ ಅಂದಾಲ ಇನ್ನು ಪನ್ಪುಜಿ ಮಾತೆಲ್ಲ ಅಂದ್ ಟ್ರೆಡಿಷನ್ ನಮ್ಮ ಕಲ್ಚರ್ಗೆ ಒಂದು ಇಂಪಾರ್ಟೆನ್ಸ್ ಕೊಂಡನೆ ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ಗೆ ಅವು ನಮ್ಮ ಪಾಸ್ ಮನ್ಪರ ಇಜಿನ ದಾದಾಪುಂಡು ನಮ್ಮ ಎಟೆ ಅವು ಸ್ಟಾಪ್ ಬೊಕ್ಕೊಂಚಿ ದಾದ ಪಂಡ ಆ್ಯಕ್ಚುಲಿ ನಮ್ಮ ಏಪಾಗ್ಲ ಬೊಕ್ಕೂರಿಯನ ಸ್ಟೈಲಿಗೆ ಬೇತೆ ಕಂಟ್ರಿದ ಸ್ಟೈಲಿಗೆ ನಮ್ಮ ಡಿಪೆಂಡ್ ಆದಿಪ್ಪ ಆ್ಯಕ್ಚುಲಿ ತೂವರೆ ಪೋಂಡ ವರ್ಲ್ಡ್ ಇರ್ಬೋದು ನೆಟ್ ಇರ್ಬೋದು ತೂಲೆ ಎಡ್ಡೆ ಟ್ರೆಡಿಷನಲ್ ರಿಚೆಸ್ಟ್ ಟ್ರೆಡಿಷನಲ್ ಕಂಟ್ರಿ ಪಂಡ ಇಂಡಿಯಾ ನಮ್ಮ ಸೊ ಬಹುಶಃ ಭಾರತೀಯ ಸಂಸ್ಕೃತಿ ಭರತನಾಟ್ಯಡ್ ಒಂಜಿ ಮಲ್ಲ ಒಂಜಿ ಕಲೆ ಪಂಡ ಮಸ್ತ್ ಜನ ಇರು ತೂದಿಪಾರು ಮಸ್ತ್ ಆರ್ಟಿಸ್ಟ್ ನಕಲ್ ಪೂರ ಈ ಭರತನಾಟ್ಯಡ್ ಉಲ್ಲೇರು ನಟರಾಜ ಪನ್ಪಿನ ಅವಾರ್ಡ್ ಪೂರ ತಿಕ್ಕೊಂಡು ಬಹುಶಃ ಈ ಒಂಜಿ ಭರತನಾಟ್ಯದ ಪ್ರಾಮುಖ್ಯತೆಯನ್ನು ಈರ್ನ ಸೈಡ್ ಇರು ಎಂಚ ಒಂದು ನೆಕ್ ಇಂಪಾರ್ಟೆನ್ಸ್ ಕೊರಲಿ ಒಂದು ಶಾರ್ಟ್ ಅದು ಪನ್ಲೆ ಬೇತೆ ಓ ಫಾರ್ಮ್ಲ ಮಲ್ಪಲೆ ಅಕ್ಲೆಗ್ ಭರತನಾಟ್ಯ ಮಲ್ಪರ ಆಪುಜಿ ಎಸ್ ಕರೆಕ್ಟ್ ಅನ್ಲೆಸ್ ಅಂಡ್ ಅಂಟಿಲ್ ಅವು ಟ್ರೈನಿಂಗ್ ದೆತ್ತೊಂದಿ ಕರೆಕ್ಟ್ ಅಂಡ್ ಭರತನಾಟ್ಯಂ ಮಲ್ದಿನಕ್ಲಿಗೆ ಭರತನಾಟ್ಯಂ ಟ್ರೈನಿಂಗ್ ಅವರ ಆ ಸ್ಟೆಪ್ ಆ ಬೀಟ್ ಅರ್ಥ ಮಂತದ ಅವು ಕಲ್ತಿನಕ್ಲಿಗೆ ವಾ ಫಾರ್ಮುಲ ಇರ್ ಪಂದು ಕೊರ್ಲೆ ಹೊರ ತೋಚ್ಪಾದ ಕೊರ್ಲೆ ಮಲ್ಪರ ಆಪು ಖಂಡಿತ ಅವೇ ಶಾರ್ಟ್ ಅದು ಪನ್ವಲ್ಲಿ ಬಹುಶಃ ಈ ರೀತಿ ಪಂಡರ್ ಬಾಲಿವುಡ್ದ ನಮಕ್ ಒಂಜಿ ಆಯ್ಗ ಒಂಜಿ ಕಲಾವಿದಾಗ ಒಂಜಿ ಆರ್ಟಿಸ್ಟಿಗೆ ಮ್ಯೂಸಿಕ್ ಇನಿ ಕೊರಿಯರ್ಂದ 2-3 days ಐಕ್ ಬೋರ್ಡ್ ಆಪಿನ ಸ್ಟೆಪ್ ಕಲ್ಪೆ ಅಂಡ್ ಅವೇ ಭರತನಾಟ್ಯ ಕಂಚ ಮಲ್ಪರ ಆಪುಜಿ ಐಕ್ ಬೋರ್ಡ್ ಆಯ್ನನೆ ರಾಗ ತಾಳ ಉಂಡು ಸಂಗೀತ ಉಂಡು ಐಕ್ ಬೋರ್ಡ್ ಆಯ್ನನೆ ಗುರುಕುಲುಲ್ಲೇರು ಮೊಕ್ಕಳ್ದ ಒಂಜಿ ನಮ್ಮ ಒಂಜಿ ತರಬೇತಿ ಗೆತ್ತೊಂದು ಬತ್ತೊಂಡ ಖಂಡಿತ ಡೆಡಿಕೇಶನ್ಸ್ ಬೋರ್ಡು ಯಾ ಮಸ್ತ್ ಇಂಪಾರ್ಟೆಂಟ್ಸ್ ಅವು ಬಹುಶಃ ಭರತನಾಟ್ಯಗ್ ಇರ್ನ ಒಂಜಿ ಪ್ರಕಾರ ಇರ್ನ ಒಂಜಿ ಗುರು ಸುರುತ ಗುರು ಏರ್ ಪಂಡ ಸುರೇಶ್ ಅತ್ತ ಅವರ ಪಂಡ
ಆರು ಇರಗಿ ವಾರ ರೀತಿಡ್ ಪಂದು ಕೊರೊಂದಿತ್ತೀರಿ ಏತ್ ಒಂಜಿ ಡೆಡಿಕೇಶನ್ ಇತ್ತೀರ ಏಡ ಅವು ಏನು ಪಂಡೈತೆ ಸ್ಕೂಲ್ ಕಲ್ಪನಾಗ ಆರು ಕೆಲವೇರೇನು ನಮ್ಮನ್ನು ಐಡೆಂಟಿಫೈ ಮಂದಿರ್ ಪಂಡ ಈ ಜೋಕ್ಲೆಗ್ ಇಂದೇಡ್ದೆಲ್ಲ ಬೆಟರ್ ಮಲ್ಪೊಲಿಂದ ಅಂಚ ಫಸ್ಟ್ ಆರ್ ಐಡೆಂಟಿಫೈ ಮಲ್ತದ ನಮ್ಮನ್ನು ಬೆಟರ್ ಆಪ್ಷನ್ ನಮಕ್ ಕೊರಿಯರ್ ಸೊ ಅವ್ಲು ಫಸ್ಟ್ ಆರ್ ನಮಕ್ ಲೀಡ್ ಮಲ್ದಿನಿ ಗೈಡ್ ಮಲ್ದಿನಿ ಪನೊಲಿ ಐಡ್ದು ಬೊಕ್ಕ ಆರ್ ಎವ್ರಿ ಸ್ಟೇಜ್ ಪಂಡ ಇನಿಷಿಯಲಿ ಅನ್ ಪನ್ಪೆ ಟಿವಿದ ಎದುರು ಮಲ್ತೊಂದಿತ್ತೆ ಮಿರರ್ದ ಎದುರು ಮಲ್ತೊಂದಿತ್ತೆ ಅಭಿನಯ ಅಂಡ್ ಪ್ರಾಕ್ಟೀಸ್ ಮಲ್ಪುನಾಗ ಎನ್ನ ಮೋನೆಡ್ ಅಭಿನಯ ಬರೋಂದಿತ್ತಿಜ್ಜಿ ಖಾಲಿ ಸ್ಟೆಪ್ಸ್ ಎಡ್ಡೆಡ್ ಮಲ್ತೊಂತೆ ಸರ್ ಏಪಲ ನೆರೊಂದಿತ್ತೀರು ದಾಯ ಪಂಡ ಸ್ಟೇಜ್ಡ್ ಮಲ್ಪೆ ಪ್ರಾಕ್ಟೀಸ್ಡ್ ಮಲ್ಪುಜಿ ಎನ್ನ ಒಂಜಿ ಇಶ್ಯೂ ಇತ್ತು ಸೊ ರೇಪಲ ಬಂದೊಂದಿನ ಸ್ಟೇಜಲ್ಲಿ ಮಾಡ್ತೀಯ ಪ್ರಾಕ್ಟೀಸ್ ಮಾಡೋವಾಗ ಏನಾಗ್ತದೆ ಅಂಚ ಬಕ್ಕ ಅವು ಕೇಂದು ಉಂಡತೆ ಇಂಪ್ರೂವ್ಮೆಂಟ್ ಆಂಡ್ ಸೊ ಎವ್ರಿ ಸ್ಟೆಪ್ ಒಂಜಿ ಗುರು ಪಂಡಗೆ ಎವ್ರಿ ಸ್ಟೆಪ್ ಆರ್ ಹೆಲ್ಪ್ ಮಲ್ದೇರ್ ಇತ್ತೆ ಯಾನ್ ಪಂಡಿಲಕ ಫಸ್ಟ್ ಗುರು ಎಂಕ್ ಪುದರ್ ಗೊತ್ತಿಜಂದಿನಾರು ಆರ್ಲ ಅಂಚನೆ ಎಂಕ್ ಇತ್ತೆಲ್ಲ ನೆನಪುಂಡ ಆರ್ ಫಸ್ಟ್ ಎಕ್ಸಸೈಸಸ್ ಪಂದ್ ಕೊರೊಂದಿತ್ತೇರು ಪಂಡ ನಮಕ್ ಡಾನ್ಸ್ ಮಲ್ಪುನದು ಒಂಜಿ ವಾರ್ಮ್ ಅಪ್ ಲಕ್ಕ ಎಕ್ಸಸೈಸ್ ಮಲ್ಪೋಡ ಅವು ಏತ್ ಇಂಪಾರ್ಟೆಂಟ್ ಅವು ಮಾತ ಪಂದ್ ಕೊರೊಂದಿತ್ತೇರು ಸೊ ಈಚ್ ಅಂಡ್ ಎವ್ರಿ ಗುರು ದಾದಾಂಡಲ್ ಒಂಜಿ ಇನ್ಪುಟ್ ಅಕ್ಲೇನ ಉಪ್ಪುಂಡೆ ನಮಕ್ ಇತ್ತೆಲ್ಲ ಅವು ನೆನಪು ಬೋಡಾಂಡ ನಮ್ಮ ಆತ್ ಅಕ್ಲೇಡದೆ ತೊಂದು ಉಪ್ಪತೆ ಸೊ ಓಕೆ ಇತ್ತೆ ಇರ್ಪಂಡರ್ ಅಕ್ಲ ನೋಟು ಇತ್ತ ಒಂಜಿ ಭರತನಾಟ್ಯ ಆರ್ಟಿಸ್ಟ್ ಪರ್ಫೆಕ್ಟ್ ಆದ್ ಮುಡುದು ಬರೋಡುಂದಾಂಡ ಆಯ್ಗ ಒಂಜಿ ಏತು ದಿನತ ಟ್ರೈನ್ ಅಪ್ ಬೋಡು ದಿನ ಅಂದು ಪಂಡ್ರ ಆಪುಜಿ ಪಂಡ ಒಂಜಿ ಇಂಡಿವಿಜುವಲ್ ಒಂಜೊಂಜಿ ಲೆಕ್ಕ ಗೊತ್ತಂಡೆ ಕೆಲವೇರೆಗ್ ವಿದಿನ್ ಮೇ ಬಿ 2 months ಆಯ್ನಾತ್ ಕಲ್ಪೇರು ಕೆಲವೇರು ಅಂತ ಟೈಮ್ ದೆಪ್ಪೇರು ಬಕ್ಕ ಒಂಜಿ ಭರತನಾಟ್ಯಂ ಕಲ್ಪನೆಗ್ ಎಂಡಿಂಗ್ ಪಂಡದು ಇಜ್ಜಿ ಏತ್ತೆಲ್ಲ ಕಲ್ತೊಂದು ಪೋಲಿ ಎಂಕ್ ಇತ್ತೆಲ್ಲ ಕಲ್ಪೋಲಿ ಅಂಚ ಎಂಡಿಂಗ್ ಪಂಡದು ಇಜ್ಜಿ ಸೊ ಈತೇ ಟೈಮ್ ಒಂದು ಪಂಡ್ರೆ ಆಪುಜಿ ಏತ್ತೆಲ್ಲ ನಮಕ್ ಕಲ್ಪೊಲಿ ಕಲ್ತೊಂದು ಪೋಲಿ ಓಕೆ ಈ ರೀತಿ ಭರತನಾಟ್ಯಡ್ ಮಸ್ತ್ ಅಚೀವ್ಮೆಂಟ್ ಮಾಡ್ತಾರತ್ತೆ ಈ ಫಸ್ಟ್ ಒಂಜಿ ವೇದಿಕೆ ಹೋಗಿರ್ನಾ ಎನ್ನ ಫಸ್ಟ್ ವೇದಿಕೆ ಎನ್ನ ಸ್ಕೂಲೇ ಅದಪ್ಪು ಜೆರೋಸಾ ಸ್ಕೂಲ್ ಡೇ ಮೋಸ್ಟ್ ಪ್ರಾಬಬ್ಲಿ ಅವು ಆ್ಯನ್ಯುವಲ್ ಡೇನೆ ಫಸ್ಟ್ ವೇದಿಕೆ ಬಕ್ ಅವು ಪ್ರೋಗ್ರಾಮ್ದ ಕಾಂಪಿಟೇಷನ್ ಇತ್ತೆ ದಾದೆ ಅವು ಎನ್ನ ಒಂಜಿ ಟ್ಯಾಲೆಂಟ್ ಹೂ ಇತ್ತಂಡ ಅವು ಎಕ್ಸ್ಪೋಸ್ ಆತಿನ ಮಾತೆರೆಗ್ಲು ಗೊತ್ತಾಯ್ನಿ ಓಕೆ ಮೋಲ್ ಎಡ್ಡೆಡು ಮಲ್ತೊಂದು ಉಲ್ಲಲ್ ಗೊತ್ತಾಯ್ನಿ ಯಾನ್ ಗ್ರೇಡ್ 5 ಡುಪ್ಪುನಾಗ ಒಂಜಿ ಕಾಂಪಿಟೇಷನ್ ಇತ್ತಂಡು ಸೋಲೋ ಭರತನಾಟ್ಯಂ ಕಾಂಪಿಟೇಷನ್ ಅವು ಫಸ್ಟ್ ಎನ್ನ ಡಾನ್ಸ್ ಕಾಂಪಿಟೇಷನ್ ಐಟ್ ಫಸ್ಟ್ ಪ್ರೈಸ್ ವಿನ್ ಆಯೆ ಅವು ಎನ್ನ ಫಸ್ಟ್ ಪಣ ಅಲ್ಪಡ್ದು ಎಂಕಲ ಒಂಜಿ ಕಾನ್ಫಿಡೆನ್ಸ್ ಬರ್ತನ್ ಪಣ ಇಂಕ ಆಪುಂಡು ಒಂದು ಪುನಃ ಸೊ ಅಂಚ ಆ್ಯಂಡ್ ಪ್ರೋಗ್ರಾಮ್ ಸ್ಟೇಜ್ ಡೆಫಿನೆಟ್ಲಿ ಸೈಂಟ್ ಜೆರೋಸಾ ಸ್ಕೂಲ್ ಓಕೆ ಈರೊಂದು ಕಂಟಿನ್ಯೂ ಡಿಗ್ರಿ ಮುಟ್ಟ ಕಂಟಿನ್ಯೂ ಮಲ್ತೊಂದಿತ್ತಾರೆ ಭರತನಾಟ್ಯ ಹಾಂ ಡಿಗ್ರಿ ಆಯ್ಬೇಕಲ್ಲ ಕಂಟಿನ್ಯೂ ಮಲ್ಲೆ ಮದ್ಮೆ ಆಯ್ಬೇಕ ಇಡೇ ಬರ್ಪುನ ಮುಟ್ಟಲ್ಲ ಅವ್ಳು ಮಲ್ತೊಂದಿತ್ತೆ ಇಡೇ ಬತ್ತದ ಮೂಲ ಎನ್ನ ಯಾನು ಟ್ರೈನ್ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತೆ ಜೋಕ್ಲಿಗೆ ಮಾತ ಈ ರೀತಿ ಭರತನಾಟ್ಯದ ಒಟ್ಟಿಗೂ ಒಂಜಾತ್ ಜಡ್ಜ್ಮೆಂಟ್ ಪೂರ ಮಲ್ದಿತ್ತಾರೆ ಡ್ಯಾನ್ಸ್ ಕಾಂಪಿಟೇಷನ್ ಪೂರ ಪೋಂದಿತ್ತಾರೆ ಸೊ ಇರ್ನ ಒಂಜಿ ಜಡ್ಜ್ಮೆಂಟ್ದ ಒಂಜಿ ಅನುಭವನ ಒಂಜಿ ಪನಲಿ ಜಡ್ಜ್ಮೆಂಟ್ ಪನ್ಪುನಂಚ ಈಸಿ ಅತ್ತು ಓದು ಕುಲ್ಲುನು ಪೇಪರ್ ದಪ್ಪುನು ಬರೆಪುನು ಅಂಚ ಅತ್ತು ಸೊ ಒಂಜೊಂಜಿ ಬಾಲ್ಯಗ್ಲ ಒಂಜೊಂಜಿ ಎಬಿಲಿಟಿ ಉಪ್ಪುಂಡು ಸೊ ಫಸ್ಟ್ ಬತ್ತಿನ ಬಾಲ್ಯ ಮೋಸ್ಟ್ಲಿ ಅಭಿನಯ ಭಾರಿ ಶೋಕ್ ಮಲ್ಪಲ್ ಬಕ್ಕೊಂಜಿ ನೆಕ್ಸ್ಟ್ ಬಾಲ್ಯ ಮೇ ಬಿ ಫುಟ್ ವರ್ಕ್ ಎಡ್ಡೆ ಉಪ್ಪು ಅಭಿನಯ ಆತೊಂಜಿ ಉಪ್ಪನ್ ಸೊ ಮಾತೆರಲ್ಲ ಎಂಕ್ಲೆಗ್ ಒಂಜೊಂಜಿ ಕ್ಯಾಟಗರಿ ಕೊರ್ಪೇರತೆ ಮಾರ್ಕ್ಸ್ ಪಾಡ್ರೆ ಸೊ ಮಾತ ಕ್ಯಾಟಗರಿ ನಮ್ಮ ಸೂಕ್ಷ್ಮವಾದ ತೂವೋಡ್ ಆಪುಂಡು ಬಕ್ಕ ಅವು ಇತ್ತೆ ತುಲೆ ಒಂಜಿ ಬಾಲ್ಯಗ್ ಪ್ರೈಸ್ ತಿಕ್ಕಂದೆ ಉಪ್ಪುನ ಅವು ನಮ್ಮ ಆ ಬಾಲ್ಯದ ಫ್ಯೂಚರ್ ಶೇಪ್ ಮಲ್ಪುನು ನಮ್ಮ ಇತ್ತೆ ಪೊಕ್ಕಡೆ ದಾನ ಮಾರ್ಕ್ಸ್ ಪಾಡ್ದು ಉಡುಪುನ ಅತ್ತು ಬಿಕಾಸ್ ಆ ಬಾಲ್ಯದ ಏತ್ ಹಾರ್ಡ್ ವರ್ಕ್ ಈಚ್ ಆ್ಯಂಡ್ ಎವ್ರಿ ಚೈಲ್ಡ್ ಹಾರ್ಡ್ ವರ್ಕ್ ಮಲ್ಪೇರು ಸೊ ಆ ಬಾಲ್ಯ ಏತ್ ಹಾರ್ಡ್ ವರ್ಕ್ ಮಲ್ತಂಡ್ರೆ ಐಕ್ ಬೋಡಾಯಿನ ಆ ಒಂಜಿ ಎಂದು ಐಕ್ ತಿಕ್ಕಂದೆ ಪೋಂಡ ಆ ಮನಸ್ಸಿಗೆ ಆಪುನ ಬೇಜಾರು ಉಂಡತೆ ಅವು ಬಕ್ಕ ಎಂಕುಲು ಸ್ಟಾರ್ಟಿಂಗ್ ಡೇ ಆ ಬಾಲ್ಯನು ಮಲ್ದಿಲಕ್ಕನೆ ಆಪುಂಡು ಸೊ ಎಂಕುಲು ಮಸ್ತ್ ಥಿಂಕ್ ಮತ್ತು ಜಡ್ಜ್ ಮಲ್ಪುಡ ಆಪುಂಡು ಸೊ ಅವು ಮಸ್ತ್ ಹೆಕ್ಟಿಕ್ ಬೇಲೆ ಆ್ಯಕ್ಚುಲಿ ಖಂಡಿತ ಬಹುಶಃ ಮಸ್ತ್ ಜನ ಬಂದ್ಪೇರು ಜಡ್ಜಸ್ ನಕ್ಲಿಗೆ ಆಯುಷ್ಯ ಕಮ್ಮಿಂದ ಬಂದ್ಪೇರು ಅವ್ರು ಕೇಂದಿಪ್ಪ ಡೆಫಿನೆಟ್ಲಿ ಮಸ್ತ್ ಬಂಗ ಎಂಚಿನ ಒಂಜಿ ಈವೆಂಟ್ ಇತ್ತುಂಡಲ್ಲ ಬಂದ್ಪೇರು ಇತ್ತೆ ನಮ್ಮನೆ ಕ್ಲೋಸ್ ಫ್ರೆಂಡ್ ಆಗ್ಲಿ ಕೇಂಡ ಜಡ್ಜ್ಮೆಂಟ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಇತ್ತುಂಡು ದಾದನ್ ಮಾರ ಇಲ್ಲಡೆಲ್ಲ ಕೇಳ ಫಸ್ಟ್ ಸೆಕೆಂಡ್ ಜಡ್ಜ್ ಸಾಹಿತ್ಯ ಮಾರ ಅಡೆಗೆ ಸಾಹಿತ್ಯ ಅಡೆಗೆ ನಾನು ಮುಗಿಂಡು ಅಡೆಗೆ ಬಹುಶಃ ಈರು ಇಂಚಿನ ಒಂಜಿ ಫೇಸ್ ಮಲ್ದಾರ ಇಂಚಿನ ಪ್ರಾಬ್ಲಮ್ಸ್ ಪೂರ ಹಾಂ ಯಾನ್ ಲೈಫ್ ಲಾಂಗ್ ಪಂಡ ಥ್ರೂ ಔಟ್ ಯಾನ್ ಕಾಲೇಜ್ ಮುಗಿನ ಮುಟ್ಟ ಅಂಚಿನ ದಾಲ ಫೇಸ್ ಮಲ್ದಿಜಿ ಬಿಕಾಸ್ ಓಲ್ ಪೋಂಡಲ್ಲ ಡಾನ್ಸ್ಗೆ ಪೋಂಡ ಡೆಫಿನೆಟ್ಲಿ ವಿನ್ ಆದ್ ಬರೋಂದಿತ್ತೆ
ಆ್ಯಂಡ್ ಒಂಜಿ ಸಲ ಆ್ಯಸ್ ಅ ಟೀಚರ್ ಯಾನ್ ಬಕ್ಕ B.Ed ಮಾತ ಆಯ್ ಬಕ್ಕ ಒಂಜಿ 4 months ಯಾನ್ ಅಲ್ಪ ಊರುಡೆ ಟೀಚ್ ಮಲ್ದಿತ್ತೆ ಇಡೆಗ್ ದುಬೈ ಬರ್ಪುನ ದುಂಬು. ಸೊ ಆ 4 months ಟೀಚರ್ಸ್ ಟ್ಯಾಲೆಂಟ್ಸ್ ಕಾಂಟೆಸ್ಟ್ ಅಂದ್ ಇತ್ತಂಡು ಒಂಜಿ ಅವು ಬಚ್ಪೇಡೋಲ ಆತೀನಿ. ಸೊ ನಮ್ಮ ಸ್ಕೂಲ್ನ ರೆಪ್ರೆಸೆಂಟ್ ಮಾಡ್ತಿದ್ದು ನಮ್ಮ ಪೋದಿತ್ತ ಅವಳು ಡ್ಯಾನ್ಸ್ ಕಾಂಪಿಟೇಷನ್ಗೆ ಯಾನ್ ಭರತನಾಟ್ಯಮ್ಗೆ ಮಲ್ದಿನಿ. ಒಂಜಿ ಆರ್ಟ್ ದಾದೊನ ಇತ್ತಂಡು ಬಕ್ಕ ಒಂಜನ ಮ್ಯೂಸಿಕ್ ಬಕ್ಕ ಎಂಕ್ಲೆನ ಗ್ರೂಪ್ ಸಿಂಗಿಂಗ್ ಇತ್ತಂಡು ಅವು ಮಾತ ಇತ್ತಂಡು ಅವೆ ಐಟ್ ಮಾತೆಟ್ಲ ಎಡ್ಡೆ ಫಸ್ಟ್ ಪ್ರೈಸ್ ತಿಕ್ಕಂಡು. ಭರತನಾಟ್ಯಮ್ ಅನ್ನ ಪರ್ಫಾರ್ಮೆನ್ಸ್ ತೂಯಿನಕ್ಲು ಮಾತ ಬತ್ತು ಪಂತಿರು 100% ನಿಕ್ಕೆ ಫಸ್ಟ್ ಅಂತ ತಿಲ್ಲಾನ ಮಲ್ದಿನಿ ಎಂಕ್ ಇತ್ತೆಲ್ಲ ಅವು ನೆನಪುನು ಮರಪುಜಿ. ಸೊ ಮಾತಾದು ಉಲಾಯ್ ಬತ್ತ ಮಾತೆಲ್ಲ ಬತ್ತದು ಮಲ್ತೇರೆ ಅಪ್ರಿಷಿಯೇಟ್ ಮಲ್ದೇರು. ಹಾಂ ಬಿದೆ ಪೋದಿಂಗ್ಲೆ 100% ಇತ್ತು ನಮ್ಮಕ್ಕೆ ತಿಕ್ಕೊಂಡು ಅಲ್ಪ ಅನೌನ್ಸ್ ಆನಾಗ 3rd ಅನೌನ್ಸ್ ಆಂಡು 2nd ಅನೌನ್ಸ್ ಆಂಡು 1st ಅನೌನ್ಸ್ ಆಂಡು ಮೂಜಿಲ ಎಂಕಿಜ್ಜಿ ಅಂಚಾನಾಗ ಫುಲ್ ಶಾಕ್ ಆಂಡ್ ಅವೆ ದಾದ ಅಂತ ಅಪ್ಪಗ ಒಂತೆ ಕೋಪ ಬತ್ತಂಡು ಸೀರಿಯಸ್ಲಿ ಕೋಪ ಬತ್ತಂಡು ಸೀದಾ ಪೋಯೆ ಅನ್ನೋ ಎಂಗ್ಲೇನ ಗ್ರೂಪಲ್ಲಿ ಇತ್ತಂಡು ಮಾತ್ರ ಟೀಚರ್ಸ್ ಐತೆ ಮಾತೆಲ್ಲ. ಸೊ ಆರ್ಗನೈಸರ್ಸ್ ನಾಡೆ ಪೋಯ ಕೇಂಡ ನಮಕ್ ತೂವೋಡು ಮಾರ್ಕ್ ಶೀಟ್ ತೂವೋಡು ಅಪ್ಪ ಪಂಡೇರ್ ಇನಿಷಿಯಲಿ ಪಂಡೇರ್ ಇಜ್ಜಿ ಕೊರ್ರೆ ಆಪುಜಿ ಅವು ಅಫಿಷಿಯಲ್ ಅಂಚೆ ಬಟ್ ದೆನ್ ಎಂಕಲ್ ಪಂಡೆ ಇಜ್ಜಿ ಎಂಕ್ಲೆಗ್ ಡೌಟ್ ಉಂಡು ಎಂಕ್ಲೆಗ್ ತೂವೋಡೆ ಅಂತ. ಫೈನಲ್ ಮಾರ್ಕ್ ಶೀಟ್ಲ ಜಡ್ಜಸ್ ಮಾರ್ಕ್ ಶೀಟ್ಲ ತೂನಾಗ 3 ಜಡ್ಜಸ್ ಇತ್ತೆ ರೈಟ್. ಒಂಜಿ ಜಡ್ಜ್ನ ಮಾರ್ಕ್ ಎನ್ನೆಕ್ ಮಾತ್ರ ಎಂಟ್ರ್ ಆತಿಜಿ ಬಾಕಿ 2 ಜಡ್ಜಸ್ನ ಮಾರ್ಕ್ಸ್ ಫೈನಲ್ ಜಡ್ಜ್ಮೆಂಟ್ ಶೀಟ್ ಆ್ಯಡ್ ಮಲ್ದೇರು ಒಂಜಿ ಜಡ್ಜ್ನ ಆ್ಯಡ್ ಮಲ್ದಿಜೇರು ಅಂಚ ಇಂಕ ಆ್ಯಕ್ಚುಲಿ ಆ್ಯಡ್ ಮಲ್ಪೆರ ಪೋನ ಇಂಕ ಫಸ್ಟ್ ಅವು ತಿಕ್ಕಿನೇಜಿ ಅಂಚ ಬಕ್ಕ ಆಕ್ಲೆ ಗೊತ್ತಾಂಡ ಆಕ್ಲೆನ ಮಿಸ್ಟೇಕ್ ಅಂತ ಬಕ್ಕ ಸಾರಿ ಪಂಡೇರ ಆಂಡ ಅಲ್ಪ ಅನೌನ್ಸ್ ಆದ ಪ್ರೈಸ್ ದೆತ್ತು ಒಂದು ಪೋಪುನಕ್ಲು ಪೋಯೇರು ಅವು 3rd ಪ್ರೈಸ್ ತಿಕ್ಕಿನಕ್ಲಾಗ ಭಾಗ್ಯ ಬಿಕಾಸ್ ಪ್ರೈಸ್ ಇತ್ತಿ ಜಾಂಡಲ 3rd ತಿಕ್ಕಂಡು ಫಸ್ಟ್ ತಿಕ್ಕಿನಲ್ಲ ಆ್ಯಕ್ಚುಲಿ 2nd ಆ್ಯಂಡ್ ಅವು ಫಸ್ಟ್ ತಿಕ್ಕಂಡು. ಸೊ ಮುಕ್ಲೆಗೆ ಗೊತ್ತಾಂಡು ಮುಕ್ಲೆನ ಮಿಸ್ಟೇಕ್ ಮಸ್ತ್ ಡಿಫ್ರೆನ್ಸ್ ಲೈತನ್ ಮಾರ್ಕ್ಸ್ ಬಕ್ಕ ಅಕುಲು ನೆಕ್ಸ್ಟ್ ಡೇ ಬಕ್ಕ ಸ್ಕೂಲ್ ಬತ್ತದು ಜೋಕ್ಲೆನ ಎದುರುಡು ಒಂಜಿ ಅಸೆಂಬ್ಲಿ ಲಕ್ಕ ಮಲ್ದೇರು ಅಲ್ಪ ಎಂಕ್ ಟ್ರೋಫಿ ಕೂಡ ಒಂಜಿ ಫಸ್ಟ್ ಪ್ರೈಸ್ ಟ್ರೋಫಿ ಮಾತ ಕೊರಿಯರ್ ಬಟ್ ಅವು ಮರಪೆರಾವಂದಿನ ಬಿಕಾಸ್ ಆನಿ ಪೋದು ಎಂ ಪಾತೆರ್ದಿ ಜಾಂಡ ಗೊತ್ತೇ ಆತು ಏನ್ ಫೇಲ್ ಆಯ್ ಎಂದು ಬೈದು ಅಂಚ ಬಟ್ ಆಗ್ಲು ಅಕ್ಸೆಪ್ಟ್ ಮಾಡ್ತೀರಾ? ಅಕ್ಸೆಪ್ಟ್ ಮಾಡ್ಲಿ ಬಿಕಾಸ್ ಹಾರ್ಡ್ ಕಾಪಿ ಉಂಡತಿ ಮೂಜಿ ಜಡ್ಜಸ್ ಶೀಟ್ ಒಂಜಿ ಫೈನಲ್ ಶೀಟ್ ಒಂಜಿ ಜಡ್ಜ್ನ ಮಾರ್ಕ್ ಆ್ಯಡ್ ಆತಿಜಿ ಅವು ಮಿಸ್ಟೇಕ್ ಆತಿನ ಅಕ್ಲೇಡ ಆ್ಯಂಡ್ ಆನಿಪೋದು ಅವು ಮಾತ್ರ ಮರಪೆರೆಜ್ಜಿ ಲೈಫ್ ಬೊಕ್ಕ ಇರು ಇತ್ತ ಜಡ್ಜ್ಮೆಂಟ್ ಮಲ್ಪುನಾಗ ಇರು ಕೆಲದಕ್ಲೆ ಇನ್ಫ್ಲುಯೆನ್ಸ್ ಪೂರ ಮಲ್ದೇರ ಪಂಡ ಎಂಚ ಪಂಡ ಎನ್ನ ಮಗಲಿಗೆ ಒಂಜಿ ಫಸ್ಟ್ ಕೊರ್ರೆ ಪಂಡ್ಲೆ ಸೆಕೆಂಡ್ ಕೊರ್ರೆ ಅಂಚಾತಿನ ಇಜ್ಜಿ ಈತ್ನಟಲ್ಲ ಅಂಚ ಬೈಜಿ ಬಟ್ ಕೇಂದಾರ ಅಲ್ಪಲ ಇಜ್ಜಿ ಅಂಚಿನ ಫೇಸ್ ಮಲ್ದಿಜ್ಜಿ. ಓಕೆ ದಾಯ ಪಂಡ ಕೆಲವು ಕಡೆಟ್ ಇರ್ ತುದಿಪ್ಪರ್ ಇಂಡೈರೆಕ್ಟ್ ಅದು ಇನ್ಫ್ಲುಯೆನ್ಸ್ ಬರ ಪೂರ ಮಲ್ಪೇರು ಪಂಡ ಆರ್ಗನೈಸರ್ನ ಕೆಲ ಪಾತಿರಿ ಜಡ್ಜಿ ಒಂಜಿ ಪನ್ಲೆ ಮಾರ ಎನ್ನ ಮಗಲಿಗೆ ಒಂಜಿ ಫಸ್ಟ್ ಕೊರ್ಪುಲೆ ತಿಕ್ಕದಿಲ್ಲ ಪ್ರಯೋಜನ ಇಜ್ಜಿ ಬಟ್ ಕೆಲವದಾಗ್ಲ ಅಂಚಿನ ಮಸ್ತ್ ಕಡೆ ಅವು ಏನ್ ಪಂಡೈತೆ ಪೇರೆಂಟ್ಸ್ ಕಾಂಪಿಟೇಟಿವ್ ಪಂಡ ಎನ್ನ ಮಗಲ್ಲೇ ಅಲ್ಪ ವಿನ್ ಆವಡ್ ಎನ್ನ ಮಗಲ್ಲೇ ಮಲ್ಪೋಡ ಅಂಚ ಕಾಂಪಿಟೇಷನ್ ಇತ್ತಂಡ ದಾಲ ಪ್ರಯೋಜನ ಇಜ್ಜಿ ಆ ಜೋಕ್ಲೆನ ಇಂಟ್ರೆಸ್ಟೆಡ್ ಎಂದ ಅಂಡ ಮಾತ್ರ ಅವು ಏಪಗ್ಲ ದಕ್ಕುನತೆ ಬಹುಶಃ ನಮ್ಮ ಇತ್ತದ ಜನ್ರೇಷನ್ಗೆ ಪಂಡರಿ ಕಡೆ ಭರತನಾಟ್ಯನ ನಮ್ಮ ಪಿರವರ ಕನವಡು ಪಂಡ ನಮ್ಮ ಜೋಕ್ಲೆಡ ಜನರೇಷನ್ಗೆ ಕುಡರ ತೆರಿಪವಡುಂದಾಂಡ ಸೊ ದಾದ ಬದಲಾವಣೆ ಆವಡು ನಮ್ಮಡ ಪೇರೆಂಟ್ಸ್ ಅವೇ ಒಂಜಿ ಪೇರೆಂಟ್ಸ್ ಡೆಫಿನೆಟ್ಲಿ ಜೋಕ್ಲೆಗ್ ಕಲ್ಚರ್ ಟ್ರೆಡಿಷನ್ ಇಂದ ಅರ್ಥ ಮಂತು ಕೊರೋಡು ಊರುಡು ಲೆತನ್ ಪೋನಾಗ ಅಂಚಿನ ಜಾಗ ಅಂಚಿನ ಮಾತ ಕೆಲವು ರಿಲೀಜಿಯಸ್ ಆವಡ್ ಮೆಥಲಾಜಿಕಲ್ ಅಂಚಿನ ಮಾತ ಕೆಲವು ಪ್ಲೇಸಸ್ ಉಲ್ಲ ಅಡೆ ಮಾತ ಲೆತನ್ ಪೋಡು ಅಕ್ಲೆಗ್ ಲೈಕ್ ಬೇಳೂರು ಹಳೆಬೀಡು ಅಂಚಿನ ಅಕ್ಲೆ ಮಸ್ತ್ ಖುಷಿ ಆವತ್ತೆ ಅಂಚಿನ ಮಾತ. ಸೊ ಅಂಚ ಮಾತ ಮಲ್ಪುನಾಗ ಜೋಕ್ಲೆಗ್ಲ ಒಂತ ಇಂಟ್ರೆಸ್ಟ್ ಬರು ಆಯ್ತ ಮಿತ್ ಬಕ್ಕ ಆಯ್ನಾತ್ ಅಕ್ಲೆಗ್ ಪಂಡದೆ ನಮ್ಮ ಟ್ರೆಡಿಷನ್ ನಮ್ಮ ಅರ್ಥ ಮಂತು ಕೊರೋಡು ಡೈಲಿ ಬೇಸಿಸ್ಗೆ ಅಕ್ಲೆಗ್ ಒಂತೆ ಪೊರ್ತಾಂಡಲ್ಲ ಆ ಒಂಜಿ ಕಲ್ಚರ್ದ ಬಗ್ಗೆ ಜ್ಞಾನ ಕೊರೋಡು ಅಂಚ ಕೊಂಡ ಮಲ್ಪರ ಸಾಧ್ಯ ಉಂಡು ಬಕ್ಕ ಏರೆಗ್ ಇತ್ತೆ ಎಂಕ್ ಆಯ್ತ ಮಿತ್ ಪ್ಯಾಷನ್ ಉಂಡು ಎನ್ನ ಲೈಫ್ ಡಾನ್ಸ್ ಪಂಡ ಓಕೆ ಅಪ್ಪಗ ಯಾನ್ ಎಂಕ ಆಪುನಾತ್ ಜೋಕ್ಲೆಗ್ ಫಿನಾನ್ಷಿಯಲಿ ತುಯರಬಲ್ಲಿ ಯಾನ್ ಎನ್ನ ಉಲ್ಲ ಇತ್ತಿನ ಒಂಜಿ ಟ್ಯಾಲೆಂಟ್ ಯಾನ್ ನೆಕ್ಸ್ಟ್ ಏರಲ್ಲ ಆವಡ್ ಎನ್ನ ಬಾಲ್ಯ ಆವಡ್ ಅತ್ತಿಂದ ಏರ್ಲ ಆವಡ್ ಜೋಕುಲು ಅಕ್ಲೆಗ ಪಾಸ್ ಆನ್ ಮಲ್ಪೆರೆ ರೆಡಿ ಉಪ್ಪೋಡು ಅಂಚ ರೆಡಿ ಇತ್ತಿನ ಟೀಚರ್ಸ್ ಅಂಚ ರೆಡಿ ಇತ್ತಂಡ ಒಂತೆ ಜೋಕುಲು ಬರ್ಪ
ಪುಷಪ್ ಡೆಫಿನೆಟ್ಲಿ ಬರ್ಪ. ಬಹುಶಃ ಇತ್ತ ನಮ್ಮ ದುಂಬುದ ಗಟ್ಟಡ್ ಒಂಜಿ 10-5 ವರ್ಷ ಪಿರವ ಉಂದೆ ಪೋಕ ಯಕ್ಷಗಾನಕ್ಕೆ ಪೂರ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರೊಂದಿಜ್ಜಾಂಡ್ ನಮ್ಮ ಯೂತ್ಸ್ ಮಸ್ತ್ ಪ್ರಾಯದಕ್ಕಲು ಮಾತ್ರ ಪೋವೊಂದಿತ್ತೇರು ಯಕ್ಷಗಾನ ತೂವೊಂದಿತ್ತೇರು ಪೂರ ಆಂಡ ಇತ್ತೆ ಕಂಪ್ಲೀಟ್ಲಿ ಟರ್ನ್ ಆತನು ಪಂಡ ಇತ್ತೆ ನಮ್ಮ LKG ಎಲ್ಲೇ ಬಾಲೆ ಸಮೇತ ಯಕ್ಷಗಾನ ತೂದಿಪ್ಪರು ದುಬೈಡ್ ಮಸ್ತ್ ಯಕ್ಷಗಾನ ಪೂರ ಆಪುಂಡು. ಬಹುಶಃ ಇಂಚಿನನೇ ಘಟನೆ ನಮಕ್ ಭರತನಾಟ್ಯ ಎಲ್ಲ ತೂವರ ತಿಕ್ಕೋಡು ಅವೇ ಇತ್ತೆ ಮೂಲ ದುಬೈಡ್ ಯಕ್ಷಗಾನ ಪಂಡ ಎಂಚ ಎಡ್ಡೆ ಫುಲ್ ಪಂಡ ಮಸ್ತ್ ಡೆಡಿಕೇಟೆಡ್ ಟೀಚರ್ಸ್ ಉಳ್ಳೇರು ಅಕ್ಲು ಫ್ರೀ ಆದ ಕಲ್ಪ ಒಂದುಲ್ಲೇರು ಫ್ರೀ ಎಜುಕೇಶನ್ ಅಂಚ ಮಲ್ತೊಂದುಲ್ಲೇರು. ಸೊ ಮಸ್ತ್ ಜನಲ ಆಡಿಗೆ ಪೋಂದುಲ್ಲೇರು ಒಂಜಿ ಜನ ಪೋದು ನೆಕ್ಸ್ಟ್ ಜನಕ್ಲೆಡ ಅಲ್ಪ ಎಡ್ಡೆ ಉಂಡು ಎಡ್ಡೆ ಕಲ್ಪ ಫ್ರೀ ಆದುಂಡು ಬಲ್ಲೆ ನಂಚ ಅಂತ ಜನಕ್ಲು ಪೋಂದುಲ್ಲೇರು ನಮಗೆಲ್ಲ ಪೋಂದುಲ್ಲೆ ಯಕ್ಷಗಾನಗ. ಸೊ ಅಂಚ ಮಲ್ತಂಡ ನಾವೇ ಎಂಪಂಡತೆ ಫಿನಾನ್ಷಿಯಲಿ ನಮ್ಮ ತುಯರ ಬಲ್ಲಿ ನಮ್ಮ ಉಲ್ಲ ಆ ಟ್ಯಾಲೆಂಟ್ ಇತ್ತಂಡ ನಮ್ಮ ಇಂಟ್ರೆಸ್ಟ್ ಇತ್ತಿನ ಜೋಕ್ಲೇನ ಆಯ್ನಾತ್ ನಮ್ಮ ಕಲ್ಪ ಇರತ್ತೆ ಅಂಚ ಮಂತನೇ ನಮ್ಮ ಕಲ್ಚರ್ ಏಪಲ ಉಪ್ಪುಂಡು. ಖಂಡಿತ ಖಂಡಿತ. ಬಹುಶಃ ನಮ್ಮ ಮುಲ್ತ ಸಂಘ ಸಂಸ್ಥೆಗಳಿಗೆ ಮಸ್ತ್ ಅಪ್ರಿಷಿಯೇಟ್ ಮಲ್ಪೋಡ ಹಾಪುಂಡು ದಾಯಪಂಡ ಅಕ್ಕಲು ಖರ್ಚು ಮಲ್ತದು ಬತ್ತಿನ ಜೋಕ್ಲಿಡಲು ₹1 ಗೆತ್ತನಂದೆ ಯಕ್ಷಗಾನದ ಗುರುಕುಲ ಅವಾರ್ಡ್ ಚೆಂಡೆದ ಕುಲ ಅವಾರ್ಡ್ ಭಾಗವತೇರು ಒಂದು ಪೂರ ತೂನಾಗ ಈತ್ ಖರ್ಚು ಮಲ್ಪೇರು ಬಟ್ ಅವಲ ನಮ್ಮ ಮಸ್ತ್ ಅಪ್ರಿಷಿಯೇಟ್ ದಾಯ ಮಲ್ಪೋಡು ಪಂಡು ನಮ್ಮ ದುಬೈಗೆ ಬೆನರೆಂದು ಬೈದಿನ ಬೆನ್ಪುನ ಐತ ನಡುಟ್ಲ ಒಂಜಿ ಯಕ್ಷಗಾನಗ ಒಂಜಿ ಇಂಪಾರ್ಟೆನ್ಸ್ ಕೊರುದು ತುಳುನಾಡದ ಆನಕಲೆ ನೆಕ್ ಮಾತು ಕೊಡು ನಮ್ಮ ಊರದ ಆರ್ಟಿಸ್ಟ್ ನಕ್ಲೆ ಪೂರ ಲೆಪಡಾದು ಮಸ್ತ್ ಆರ್ಗನೈಸರ್ ನಕ್ಲೆ ಪೂರ ನಮ್ಮ ಏತ್ ಅಪ್ರಿಷಿಯೇಟ್ ಮಲ್ತಂಡಲ್ಲ ಕಮ್ಮಿ ನೆತ್ತ ಒಟ್ಟಿಗೂ ಇರು ರಂಗಭೂಮಿಡ್ಲ ಒಂಜಿ ಆತ್ ಪುಗರ್ತೇನೆ ಪಡೆದಿನಾರು. ಬಹುಶಃ ಇರು ರಂಗ ಪಯಣ ಎಂಚ ಇರ್ನ ಶುರುವಾಯಿ ರಂಗ ಪಯಣ ಅಂದ್ ಪಂಡ ಗಮ್ಮತ್ ಕಲಾವಿದರ್ UAID ಒಂಜಿ ಆರ್ಟಿಸ್ಟ್ ಗ್ರೂಪ್ ಉಂಡು. ಸೊ ಐಕ್ ನಮ್ಮನ್ ಫಸ್ಟ್ ಎನ್ನ ಹಸ್ಬೆಂಡ್ಲ ಲೆತ್ತೊಂದು ಪೋಯಿನಿ ಫಸ್ಟ್ ಗಮ್ಮತ್ ಕಲಾವಿದರ್ ಪುದರ್ದಿನ ಆ ಮೀಟಿಂಗ್ಗೆ ರಾಜೇಶ್ ಕುತ್ತಾರ್ ಪಂದ್ ಲೆತ್ತೊಂದು ಪೋಯಿರು. ಸೊ ಅಲ್ಪಡ್ದು ಇಂಕ್ಲು ಗಮ್ಮತ್ ಕಲಾವಿದರ್ನ ಒಂಜಿ ಮೆಂಬರ್ ಆಯ 2 ಜನಲ. ಸೊ ಎವ್ರಿ ಇಯರ್ ಅಲ್ಪ ಡ್ರಾಮಾ ಒಂದಿತ್ತಂಡು ಏನು ತೂ ಒಂದಿತ್ತೆ ಪ್ರಾಕ್ಟೀಸ್ ಆನಾಗ ಪೋದುಕೊಲ್ಲೋ ತೂ ಒಂದಿತ್ತೆ ಅಂಚ ಏನು ಡ್ರಾಮಾ ಪಂಡದ ಅತ್ನೆಟ ಮಲ್ದಿಜ್ಜಿ ಬಕ್ಕ ಸ್ಕೂಲ್ಡ್ ಮಾತೆ ಇಂಚ ಮೋನು ಆಕ್ಟಿಂಗ್ ಏನು ಪಂಡತೆ ಮಾತೆಕ್ಲ ಪುದರ್ಕೊಂಡು ಮಾತಲ್ಲ ಮಲ್ತೊಂತ ಅಂಡ ಡ್ರಾಮಾ ಬಂದು ಮಲ್ತಿತ್ತಿಜಿ. ಬಕ್ಕ ಒಂಜಿ ವರ್ಷ ಒಂಜಿ ಡ್ರಾಮಾಗ ವಿಶ್ವನಾಥ್ ಶೆಟ್ಟಿ ರಂಗಸಾರಥಿ ವಿಶ್ವನಾಥ್ ಶೆಟ್ಟಿ ಡೈರೆಕ್ಟರ್ ನಮ್ಮ ಡ್ರಾಮಾದ ಮಾತ ಎಂಕ್ ಒಂಜಿ ಎಲ್ಲೆ ರೋಲ್ ಅವು ಪಂಡ ಫುಲ್ ಡ್ರಾಮಾಡ್ ಸ್ಟಾರ್ಟಿಂಗ್ ಒಂಜಿ ಸ್ಕಿಟ್ ಲಕ್ಕ ಇತ್ತಂಡು ಐಟ್ ನಮ್ಮ ಒಂಜಿ 5 ಜನ ಒಂಜಿ ಜನ ಒಂಜಿ ಕ್ಯಾರೆಕ್ಟರ್ ಅವು ಇತ್ತಂಡು ಒಂಜಿ ಎಡ್ಡೆ ಒಂಜಿ ಐ ಥಿಂಕ್ ಅರೌಂಡ್ 10 to 15 minutes ಒಂಜಿ ಎಲ್ಯ ಪೋರ್ಷನ್ 15 minutes ಜಾಸ್ತಿ ಇತ್ತು ನಂದು. ಸೊ ಹಿಂಗೆ ನೆನಪಿಜ್ ಮಸ್ತ್ ವರ್ಷ ಅಂಡವು ಐಟ್ ಫಸ್ಟ್ ಮಲ್ದೆ ಐಟ್ ಮಂತದ್ದು ಎಡ್ಡೆ ಅಪ್ರಿಸಿಯೇಷನ್ ತಿಕ್ಕಂಡು ಐಟ್ ಅವು ಫಸ್ಟ್ ಮಲ್ದಿನಿ ಅವು ಅದು ಬಕ್ಕ ನೆಕ್ಸ್ಟ್ ಮೂಲು ಬಲೆ ತೆಲಿಪಾಲೆ ಇಂದೆಟ್ ಅಲ್ಲ ಸರ್ಡ್ ಅವು ಒಂಜಿ ಶೋ ಆದಿತ್ತನು ಕಾಂಪಿಟೇಷನ್ ಆದಿತ್ತನು ಐಟ್ ಒಂಜಿ ಲೇಡೀಸ್ ಟೀಮ್ ಪಂಡತೆ ಎಂಕುಲೆ ಸೆಟ್ ಮಲ್ದಿತ್ತ ಒಂಜಿ 4 ಜನ ಪೊಂಜೋಲು ಗಮ್ಮತ್ ಕಲಾವಿದನ ಗ್ರೂಪ್ ತಾನೆ 4 ಜನ ಪೊಂಜೋಲು ಲೇಡೀಸ್ ಟೀಮ್ ಸೆಟ್ ಮಲ್ದಿತ್ತ. ಸೊ ಅವು ಮಲ್ದ ಅಲ್ಪಲೆ ಅಪ್ರಿಸಿಯೇಷನ್ ಎಡ್ಡೆ ತಿಕ್ಕಂಡು ಅವು ಆದ ನೆಕ್ಸ್ಟ್ ಲಾಸ್ಟ್ ಇಯರ್ ಬಕ್ಕ ಆಯ್ತು ನಡುಟು ಗಮ್ಮತ್ ಕಲಾವಿದರ ಗ್ರೂಪ್ ದಾದಂಡೆಲ್ಲ ಸ್ಕಿಟ್ ಇಂಚ ಡ್ರಾಮಾಡ್ ಡಾನ್ಸ್ ಇತ್ತಂಡ ಗ್ರೂಪ್ ಡಾನ್ಸ್ ಮಾತಿತ್ತಾನೆ ನಾನು ಕೊರಿಯೋಗ್ರಫಿ ಮಾಲ್ತೋತ್ತೆ ಅಂಚಪ್ಪ ಒಂದಿತ್ತಾನೆ. ಲಾಸ್ಟ್ ಇಯರ್ ಸಡನ್ ವಿಶ್ವಣ್ಣ ಪಂಡೇರ್ ಜಸ್ಮಿತಾ ಒಂಜಿ ರೋಲ್ ಉಂಡು ಅವು ಮಲ್ಪೋಡು ಯಾನು ಥಿಂಕ್ ಮಲ್ದೆ ಅವು ನಿಕ್ಕಿ ಆಪುನ ಎಡ್ಡೆ ಸೂಟೇಬಲ್ ರೋಲ್ ಫಸ್ಟ್ ಏನ್ ಪಂಡೆ ಅಣ್ಣ ಎನ್ನೋಡ್ದು ಆಪುಂಡ ಪಂಡ ಫುಲ್ ಡ್ರಾಮಾದ ಯಾನು ಮಲ್ದಿ ಜತೆ ಎಲ್ಲೆಲ್ಲ ಪಾಠತೆ ಮಲ್ದಿ ಎಜ್ಜೆಜ್ಜಿ ನಿಕ್ಕ ಆಪುಂಡು ನಿಕ್ಕದ ಕಾನ್ಫಿಡೆನ್ಸ್ ಉಪ್ಪು ಬಕ್ಕ ಈ ಡಾನ್ಸರ್ ಸೊ ಅಭಿನಯ ಅಂತೂ ದಾಲ ಅಂದುಪ್ಪ ಅಂದ್ ಮೇನ್ ಕಾನ್ಫಿಡೆನ್ಸ್ ಬೋರ್ಡು ನರ್ವಸ್ ಆಯ್ರ ಬಲ್ಲಿ ಆತ ಸ್ಟೇಜ್ ಅವು ನಿಕ್ಕಂತೂ ಇಜ್ಜಿ ಅಂಚದು 100% ನಿಕ್ಕ ಆಪುಂಡು ಒಂದು 6 ಒಂಜಿ ದಾದ ಫುಲ್ ಹೋಪ್ ಪುರಿಯರ್ ಫುಲ್ ಕಾನ್ಫಿಡೆನ್ಸ್ ಎಂಕ್ ಕೊರಿಯರ್ ಪಕ್ಯಾನು ಎನ್ನ ಕಂಡನ್ಲ ಬಂಡೇರು ಪೋಲ ಡಾನ್ಸ್ ಒಂಜಿ ಮಲ್ತೊಂದುಲ್ಲ ಇಂದುಲ್ಲ ಮಲ್ಪು ಅಪ್ಪಗ ನಿಕ್ಲ ಒಂಜಿ ಎಡ್ಡೆ ಎಂದು ಆಪುಂಡು ತಂಜಿ 6 ಒಂತೆ ಪುಷ್ ಮಲ್ದೇರು ಬೊಕ ಬಂಡೆ ಡೈಲಿ ಪ್ರಾಕ್ಟೀಸ್ ಪೋಡು ಒಂಜೆರ ತಿಂಗೋಲು 2 ತಿಂಗೋಲು ಮಟ್ಟ ಪ್ರಾಕ್ಟೀಸ್ ಉಪ್ಪುಂಡು ಈವ್ನಿಂಗ್ ಇಡು ಪೋಯರೆ ನೋ ಪ್ರಾಬ್ಲಮ್ ಈ ಪೋಲ ಈ ಮಲ್ಪಲ ಒಂದು 6 ಒಂತೇನು ಮಲ್ತಾರೆ ಅಂಚ ಪೋಯೆ ಪೋದು ತುನಗ ಎಡ್ಡೆ ರೋಲ್
ಎಡ್ಡೆ ರೋಲ್ ಒಂಜಿ ತಿಕ್ಕಿನಿ. ಸೊ ಅವು ಮಲ್ದ ಲಾಸ್ಟ್ ಮಾರ್ಚ್ಡ್ ಪ್ರೋಗ್ರಾಮ್ ಇತ್ತನು ಮಲ್ದವು. ಅವು ಮಲ್ತದ್ದು ಐಟು ಭಯಂಕರ ಎಡ್ಡೆ ಅಪ್ರಿಸಿಯೇಷನ್ ತಿಕ್ಕಂಡು ಇಂಕ್ಲಿಗೆ ಫುಲ್ ಗ್ರೂಪ್ಗೆ ಬಕ ಊರುಡ್ದು ಬತ್ತಿ ನಕುಲು ಇತ್ತೇರು ಸರ್ ನಕುಲು ಇತ್ತೇರು ಅಕ್ಲು ಮಾತ ಪಣ ಆತ್ ತೆರಿದಿ ನಕುಲು ಲೆತ್ತದು ನಿನ್ನ ಕ್ಲಾಸ್ ಆತುಂಡು ಆತ್ ಶೋಕ್ ಆತುಂಡು ಊರುಡು ಒಂಜನ ಸೇಮ್ ಕ್ಯಾರೆಕ್ಟರ್ ಉಳ್ಳಿರು ಸೇಮ್ ಅಂಚನ ಆತನು ಮಾತ ಪನ್ನಾಗ ಹಿಂಗೆ ಮಸ್ತ್ ಪಣ ಮಸ್ತ್ ಒಂಜಿ ಪ್ರೌಡ್ ಫೀಲಿಂಗ್ ಮಸ್ತ್ ಖುಷಿ ಅಂಡ್ ಬಕ್ಕ ಲಾಸ್ಟ್ ಅಕ್ಟೋಬರ್ ನಮಕ್ ಇಂಡಿಯಾಡ್ ಒಂಜಿ ಸೇಮ್ ವಾಗಳಿಗೆ ಪುಟ್ಟದನ ನಾಟಕ ಇಂಡಿಯಾಡ್ಲ ಮಲ್ಪರ ಒಂಜಿ ಅವಕಾಶ ಎಸ್ ಮುಂಬೈಡ್ ಅವಲ್ಲ ಒಂಜಿ ಅವಕಾಶ ತಿಕ್ಕನು. ಸೊ ಅಲ್ಪಲ ಪೋದು ಮಲ್ದ ಸೊ ಕುಡಲ ಜಾಸ್ತಿ ಕಾನ್ಫಿಡೆನ್ಸ್ ಬತ್ತುಂಡು. ಸೊ ಮಾತೆಗ್ಲ ಥ್ಯಾಂಕ್ಸ್ ವಿಶ್ವಣ್ಣಗ್. ಆ್ಯಕ್ಚುಲಿ ಇರು ವಿಶ್ವಣ್ಣ ನಾವು ಸುಮಾರು ನಾಟಕ ಪುರ ಮಲ್ತಾರೆ ಅರೆಡ ಒವ್ ಕ್ವಾಲಿಟಿ ಇರೆಗೆ ಇಷ್ಟ ಆಪಣ ಅರ್ನ ಡೈರೆಕ್ಷನ್ ಅತ್ತಂಡ ಕಲಾವಿದರೇ ಕೊರ್ಪಿನಂಚಿನ ಒಂಜಿ ಮೋಕೆ ನೆಟ್ ಇರೆಗೆ ದಾದ ಆರ್ನಟ್ಟು ಇಷ್ಟ ಆರ್ ಪಾರ್ಶಿಯಾಲಿಟಿ ಇಜ್ಜಿ ಮಾತೆರೆಲ್ಲ ಒಂಜೆಲ್ಲ ಕತುವನ್ವೇರು ಅಂಚ ಬಕ್ಕ ಅರ್ನ ಡೆಡಿಕೇಶನ್ ಪಣ ಆತ್ ಡೆಡಿಕೇಟೆಡ್ ಆರ್ನ ವರ್ಕ್ ದ ಮಿತ್ ಪಂಡ ಆರ್ಲ ಬಂಗಡೆ ಬರ್ಪುನು ಜಾಬ್ ಮಾತ ಮುಗಿದು ಬರ್ಪೇರು ಅಪಗ ಈತ ಪ್ರಾಕ್ಟೀಸ್ಗೆ ಪನ್ನಾಗ ಎಂಕ್ಲೊಂಜಿ 10-15 ಜನ ಆ್ಯಕ್ಟರ್ಸ್ ನಕ್ಲು ಇತ್ತಂಡ ಪ್ರಾಕ್ಟೀಸ್ಗೆ ಬರ್ಪುನಕ್ಲು ಖಾಲಿ ಒಂಜಿ ಏಲೆನ್ ಮಜನ ಬಾಕಿ ತಿನ್ನಕ್ಲು ಇನ್ನು ಆಪುಜಿ ಎಲ್ಲೆ ಬರ್ಪೆ ಅಂಚ ಪನ್ಪೇರು ಆಂಡಲ ಆಯ್ನಾತ ಪೇಷನ್ಸ್ ದೀದು ಮಾತೆರೆನ್ಲ ಒಂಜಿ ಒಟ್ಟು ಮಲ್ತದು ಎಂಚ ಮಲ್ಪೆರತೆ ಐಕಾರಿಗೆ ಹ್ಯಾಟ್ಸ್ ಆಫ್ ಪನ್ನೋಡು ಬಕ್ಕ ಪಣ ಆರು ನಮ್ಮ ಕಾನ್ಫಿಡೆನ್ಸ್ ಜಾಸ್ತಿ ಮಲ್ಪೇರು ದಾದಣ್ಣ ತಪ್ಪಿತ್ತನ ಪನ್ಪೇರ್ಲ ಆಂಡ ಎಡ್ಡೆ ರೀತಿಡು ಪನ್ಪೇರು ಎಡ್ಡೆ ಮಲ್ದಿತ್ತಂಡ ಮಸ್ತ್ ಎಡ್ಡೆ ಪನ್ಪೇರು ಅಪ್ಪಗೆ ಎಂಕ್ಲಿಗೆ ಒಂಜಿ ಮಸ್ತ್ ಖುಷಿ ಆಪುಂಡತೆ ಅಪ್ಪಗೆ ಎಂಕ್ಲೆ ಕುಡಲ ಮಲ್ಪುಗ ಅಂದೊಂಜಿ ಎಂದ ಆಪುಂಡು. ಸೊ ಡೆಫಿನೆಟ್ಲಿ ಆರು ಒಂಜಿ ಭಾರಿ ಎಡ್ಡೆ ಒಂಜಿ ಗುರು ಆ್ಯಕ್ಚುಲಿ ಯಾರು ಇದ ಮುಟ್ಟ ಮಾತ ನಾಟಕಗಳ ನಿರ್ದೇಶನ ಮಲ್ತಂದು ಬತ್ತಿನಾರು ನನ್ನ ದುಂಬದ ದಿನೊಟ್ಟು ಅರೆಡ ಒಂಜಿ ನಾಟಕ ರಚನೆಕಾರರಾದು ಬತ್ತೆರಡ. ಸೊ ಈರಾರು ನೆಂಚ ಅಪ್ರಿಷಿಯೇಟ್ ಮಲ್ಪರು ಇದು ಅಂಚನ ಇರೆಗೆ ಒಂಜಿ ಹೊಸ ಒಂಜಿ ರೋಲ್ ಕೊರಿಯರಿಂದ ಅಂಡ ಡೆಫಿನೆಟ್ಲಿ ಆರು ಚೇಂಜ್ ಆಪುಜಿ ಇರತ್ತೆ ಆ ರೀತಿ ನಮ್ಮ ಪಂಡಿಲಕ್ಕ ಸೇಮ್ ಉಪ್ಪೇರು ಡೆಫಿನೆಟ್ಲಿ. ಸೊ ಎಂಕ್ಲೆನ ಫುಲ್ ಸಪೋರ್ಟ್ ಉಪ್ಪುಂಡಾರೆ ಬಿಕಾಸ್ ಲಾಸ್ಟ್ ಟೈಮ್ ಲಂಚನೆ ವಾಗಳಿಗೆ ಪುಟ್ಟದನ ನಾಟಕ ಫಸ್ಟ್ ಟೈಮ್ ಮಲ್ದಿನ ನಾಟಕ ಅಂದ್ ಸಂದೀಪ್ ರಾಯ್ ಬರೆದು ಪಣ ರಚನೆ ಮಲ್ತದ್ದು ಫಸ್ಟ್ ಟೈಮ್ ಮಲ್ದಿನ ನಾಟಕ ಐಡ್ ದುಂಬು ಮಾತ ಆಲ್ರೆಡಿ ಮಲ್ದಿನ ನಾಟಕ ರಿಪೀಟ್ ಮಲ್ದು ಹೊತ್ತಿನಂತೆ ಅಂಡ್ ಫಸ್ಟ್ ಟೈಮ್ ಮಲ್ದಿನ ಅವೇನು ಆತು ಶೋಕ್ ಮಲ್ದು ಕೊಡ್ತೇರು. ಸೊ ಡೆಫಿನೆಟ್ಲಿ ಆರ್ನ ಉಲಯ ಆತು ಟ್ಯಾಲೆಂಟ್ ಇಂದ ಅದು ಉಂಡು. ಸೊ ಆರು ಡೆಫಿನೆಟ್ಲಿ ಎಡ್ಡೆ ಅಂತ ಪೋಪಿರತ್ತೆ ಬಹುಶಃ ನೆಡ್ ದುಂಬುಲ ಇಂಟರ್ವ್ಯೂ ಮಲ್ತಿತ್ತೆ ಎರಡಕ್ಕೇಂದಿತ್ತೆ ಬಟ್ ಈರು ಮಸ್ತ್ ನಾಟಕನ್ ಪೂರ ಪಣ ಮಲ್ದಿನ ನಾಟಕನೇ ಮಲ್ತೊಂದು ಬರ್ತಾರೆ ನನ್ನ ಎರಡು ದಾದ ಬದಲಾವಣೆ ಅಂದಕ್ಕೇಂದಿತ್ತೆ ಅಪಗಾರ ಪಂಡಿರು ಇತ್ತು ಈ ಸಾರಿ ಎಂಕ್ಲೇ ಒಂಜಿ ಪಂಡ ಎಂಕಲ್ನ ಗಮ್ಮತ್ ಕಲಾವಿದರಿ ತಂಡಗೆ ಪಂಡದು ಒಂಜಿ ಕೆಲವೊಂಜಿ ಆರ್ಟಿಸ್ಟ್ನಾಗ್ಲ ಪುದರ್ ಕೊಡ್ತೆ ಮುಕ್ಲಿಗೆ ಇಂಚಿನ ರೋಲ್ ಬರೋಡು ಇಂಚಿನ ಒಂಜಿಗೆ ಕಲಾವಿದಡ ಪಂತೇನು ನಾಟಕ ಬರೆಯಾರೆ ಆರು ಬರಕ್ತೀರಿ ನನ್ನ ದುಂಬು ಲಂಚೇನೆ ಎಂಕ್ಲು ಇದ ಮುಟ್ಟ ಮಲ್ತೊಂದು ಬರ್ತೀನಿ ನಾಟಕ ನನ್ನ ದುಂಬುಗು ಗಮ್ಮತ್ ಕಲಾವಿದರಿಗೆ ಪಂಡದೆ ಒಂಜಿ ಹೊಸ ನಾಟಕ ರಚನೆ ಆದ ಮೂಲೆ ಪ್ರದರ್ಶನ ಆಪಿಲಕ ಮಲ್ಪಿನ ಒಂಜಿ ಆಲೋಚನೆ ಉಳ್ಳೇರಂದು ಪಂದಿತ್ತೇರಿ ಲಾಸ್ಟ್ ಟೈಮ್ಲ ಬಹುಶಃ ಒಂದೊಂಜಿ ಅರ್ನ ಒಂಜಿ ಯೋಚನೆ ಆಯ್ನತ್ ಬೇಗೋಡೆ ಮೂಡುದು ಬರಡು ನಿಖಲ್ನ ಒಂಜಿ ಗಮ್ಮತ್ ಕಲಾವಿದರ ನೊಟ್ಟುಗು ಬಹುಶಃ ನಿಖಲ್ನ ಗಮ್ಮತ್ ಕಲಾವಿದರ ದೊಟ್ಟು ನಿಖಲ್ನ ಬಾಂಡಿಂಗ್ ಪೂರ ಇಂಚೆಪ್ಪುಂಡು ಕಲಾವಿದರ ನೊಟ್ಟುಗು ಪೂರ ಪಂಡ ಒರಿಯಾಗ ಒಂಜಿ ಕಲಾವಿದೆ ಪಂಡ ಈರ್ನ ರೋಲ್ನ ಬೊಕ್ಕೊರೆ ಅಂಚತ್ತು ಇಂಚ ಮಲ್ತು ಕೊರ್ಲ ಅಂಚ ಪೂರ ಪಂದು ಗೊರ್ಪಿನಕ್ಲು ಪೂರ ಉಪ್ಪೇರ್ ಉಲ್ಲೇರ್ ಪಂಡ ಏರ್ಲ ಪಂಡ ಓ ಆಲ್ ಎಡ್ಡಾರೆ ಬಲ್ಲಿ ಅಲ್ಲಿ ಅಂಚ ಏರ್ಲ ತಿಂಕ್ ಮಾತೆರ್ಲ ಎಡ್ಡೆಡ್ ಪಂದು ಕೊರ್ಪೇರು ಸಪೋಸ್ ಅದನ್ನ ಮಿಸ್ಟೇಕ್ ಇತ್ತನ ಸಪೋಸ್ ಎಡ್ಡೆ ಇತ್ತನ ಭಾರಿ ಲಾಯ್ಕ್ ಆತನಿ ಅಂಚ ಪನ್ಪೇರು ಅವು ಉಲ ಹಿಡ್ದು ಉಪ್ಪುನ ಬೊಕ ಮಸ್ತ್ ಪ್ರೀತಿ ಮಾತೆರೆಗ್ಲ ಅಂಚಿಂಚಿ ಮಸ್ತ್ ಪ್ರೀತಿ ಉಂಡು ಇತ್ತೆ ಊರುಗ್ಲ ಎಂಕ್ಲು ಮುರಾನಿ ಪೋಯ ಭಾರಿ ಖುಷಿ ಆಂಡ್ ಗಮ್ಮತ್ ಅಂಡ್ ಎಂಕ್ಲಿಗೆ ಅವು ಒಂಜಿ ಎಂಕ್ಲುದ ಅದೇ ಒಂಜಿ ಪ್ರೊಫೆಷ್ನಲಿ ಪೋಯ್ಲಕತ್ ಒಂಜಿ ಭಾರಿ ಖುಷಿ ಇಟ್ಟಿರ್ತ ನಮ್ಮ ಒಂಜೊಂಜನೆಲ್ಲ ಮಸ್ತ್ ಸಪೋರ್ಟಿವ್ ಅಲ್ಲಿ ರೈಟ್ ಮಸ್ತ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ನಿಕ್ಲು ಮಾತಿರಲ್ಲ ವಿಶ್ವಣ್ಣನ ಡೈರೆಕ್ಷನ್ ನಾಟಕ ಮಲ್ತೊಂದು ಇಪ್ಪರು ಬಟ್ ಒಂಜಿ ಕಲಾವಿದಾಗ ಆಯ್ಗೆ ಒಂಜಿ ಐಡಿಯಾ ಬರ್ಪುಣಿ ಇರ್ನ ರೋಲ್ ಇರ್ ಮಲ್ಪನಾಗ ಇರ್ನ ಸ್ಕ್ರಿಪ್ಟ್ ಇರ್ ಓದುನಾಗ ಇರಗೊಂಜಿ ಐಡಿಯಾ ಬರ್ಪುಣಿ ಈ ರೋಲ್ನ ಯಾನ್ ಇಂಚನೆ ಮಲ್ತಂಡ ಇಂಚ ಅವಿನ ಇರು ವಿಶ್ವನಾಡ ಡಿಸ್ಕಸ್ ಮಲ್ಪನಾಗ ಆರ್ ಇರೆಗ್ ಎಂಚ ಪನ್ಪೇರು ಇರ್ನ ಡೈರೆಕ್ಷನ್ ಇಂಚ ಮಲ್ತಂಡ ಎಂಚ ಅಂದ ಪನ್ಪನೆ ಇರೆಗ್ ದಾದ ಕೊರ್ಪೇರ ಪಂಡ ಇರ್ನ ಅಪ್ರಿಷಿಯೇಟ್ ಮಲ್ಪೇರು ಇರೆ ಡೆಫಿನೆಟ್ಲಿ ಆರು ಅವೇ ಪಂಡತೆ ತಪ್ಪೆತ್ತನ ಆರು ತಪ್ಪು ಪನ್ಪೇರು ಎಡ್ಡೆ ಎಂದು ಪಂಡ ಆರು ಪನ್ಪೇರು ಆರು ಅವೆನ್ಲ ದೆಪ್ಪೆರ ರೆಡಿ ಉಳ್ಳೇರು
ಪಂಡ ಒಂಜಿ ಮೇನ್ ಇಂದು ಆರ್ನ ಕ್ಯಾರೆಕ್ಟರ್ ಪಂಡ ಆರ್ ಲರ್ನ್ ಮಲ್ಪೆರ ರೆಡಿ ಉಲ್ಲೇರ್ ಕಲ್ಪೆರ ರೆಡಿ ಉಲ್ಲೇರ್ ಪಂಡ ದಾದನ ಪೊಸತ್ತೇನು ಕನಾರೆ ರೆಡಿ ಉಲ್ಲೇರ್ ಅಂಚ ಆರ್ ಅವೇ ಡೆಡಿಕೇಟೆಡ್ ಪರ್ಸನ್. ಡೆಡಿಕೇಟೆಡ್ ಬೊಕ್ಕೊಂಜಿ ದಾದ ಪಂಡ ಹೆಂಗೆ ಕರಡ ತೂಯಿನ ಖುಷಿ ಆಯ್ನಿ ಹೊಸ ಕಲಾವಿದರಿಗೆ ಒಂಜಿ ಚಾನ್ಸ್ ಕೊರ್ಪಿನ ಆರ್ ಏತು ಜನ ಊರುಡ್ದು ಬರ್ಪೇರು ಆರ್ ಏತು ಜನಕ್ಕೆ ಚಾನ್ಸ್ ಕೊರ್ಪೇರು ಈರ್ ಡ್ರಾಮಾ ಮಾತ್ರ ಅತ್ತು ವಾ ಫೀಲ್ಡ್ ಇತ್ತನಲ್ಲ ಡಾನ್ಸ್ ಇತ್ತನ ಮ್ಯೂಸಿಕ್ ಇತ್ತನ ಒಟ್ಟಲ್ಲ ಏರಂಡಲ್ಲ ಒಂಜಿ ಕಲಾವಿದೆ ಅಂತ ಪಂಡ ಆರ್ ಆಯ್ನಾತ್ ಅಕ್ಲೆಗ್ ಚಾನ್ಸಸ್ ಕೊರ್ರೆ ಓಲಂಡಲ್ಲ ಪ್ರೋಗ್ರಾಮ್ಸ್ ಚಾನ್ಸ್ ಕೊರ್ರೆ ಟ್ರೈ ಮನ್ಪೇರು ಅವೊಂಜಿ ಯಾರನ್ನ ಗ್ರೇಟ್ ಬಹುಶಃ ಸಂದೀಪ್ ರೈ ಇಂದು ಪಂಡತೆ ಬಟ್ ಆರು ಒಂಜಿ ಬಲತೆಲಿ ಪಲ್ಲಡ್ ಮೂಡ್ದು ಬತ್ತಿನ ಒಂಜಿ ಎಲ್ಲಿಯ ಕಲಾವಿದ ಅರೆಗೊಂಜಿ ಲೆತ್ತದು ಈ ಒಂಜಿ ಕತೆ ಬರಲ್ಲ ನೆಕ್ಕೊಂಜಿ ಸ್ಕ್ರಿಪ್ಟ್ ಬರಲ್ಲ ಎಂಕ್ಲೆಗ್ ಇಂಚಿನೇ ಒಂಜಿ ರೋಲ್ ಬೋರ್ಡು ಪೂರ ಆರು ಮೇಯರ್ ಮುಲ್ಪಡ್ದಾರೆ ಕಾಲ್ ಮಲ್ತದ್ದು ಡೈರೆಕ್ಷನ್ ಮಲ್ತದ್ದು ಒಂದು ಪೂರ ತೂನಾಗ ಬಹುಶಃ ಮಲ್ಲ ಅಂಡರ್ಸ್ಟ್ಯಾಂಡ್ ಮಲ್ಪೇರು ಒಂಜಿ ಹ್ಯೂಮನ್ ಆದ್ ಇರೇನು ಅಂಡರ್ಸ್ಟ್ಯಾಂಡ್ ಮಲ್ಪೇರು ದಾದನ ಪ್ರಾಬ್ಲಮ್ ಇತ್ತನ ಅರೆಗೆ ಅರ್ಥ ಆಪುಂಡು ಇತ್ತೆ ಹುಷಾರೇಜಿ ಬರ್ರ ಆಪು ಜನ ಅರೆಗೆ ಅರ್ಥ ಆಪುಂಡು ಒಂಜಿ ಮಾತೇಕ್ಲ ಒಂಜಿ ನೆರ್ಪುನ ಅಂಚಿನ ಪಣ ಮಸ್ತ್ ಹೆವಿ ಆದ್ ಮಲ್ಪುನು ಅಂಚಿನ ದಾಲ ಇಜ್ಜಿ ಅವ್ರು ನಾರ್ಮಲ್ ಆದ ಒಪ್ಪೇರು ಅಂಡರ್ಸ್ಟ್ಯಾಂಡ್ ಮಲ್ಪೇರು ದಾದ ಆರೊಂಜಿ ಪರ್ಫೆಕ್ಟ್ ಒಂಜಿ ಹ್ಯೂಮನ್ ಬೀಯಿಂಗ್ ಯಾಂತು ಇನ್ನ ಪ್ರಕಾರ ಅಂತ ಅಂಚನ ಆರ್ನ ವೈಫ್ಲ ಹಾರ್ಲ ಮಸ್ತ್ ಸಪೋರ್ಟಿವ್ ಉಲ್ಲೇರ್ ಉಷಕ್ಕ ಆಯ್ತು. ಒಟ್ಟಿಗೂ ಈ ರಂಗಭೂಮಿ ಭರತನಾಟ್ಯದ ಒಟ್ಟಿಗೂ ಇರೊಂಜಿ ವೃತ್ತಿ ಜೀವನಡ್ ಇರೊಂಜಿ ಅಧ್ಯಾಪಿಕೆ ಆದುಲ್ಲಾರ ಟೀಚರ್ಸ್ ಆದುಲ್ಲಾರ ಬಹುಶಃ ಇರ್ನ ಡ್ರೀಮ್ ದಾದ ಇತ್ತಂದು ಬಾಲ್ಯಡ್ ಇರ್ನ ಟೀಚರ್ಸ್ ಇತ್ತಂದ ಅದು ಬೇತದಾಲ ಇತ್ತಂದು ಎನ್ನ ಡ್ರೀಮ್ ಪಂಡ ಡಾಕ್ಟರ್ ಫಸ್ಟ್ ಇತ್ತೀನಿ ಡಾಕ್ಟರ್ ಸೈನ್ಸ್ ಬಾರಿ ಹುಷಾರಿತ್ತೆ ಡಾಕ್ಟರ್ ಅಂದೇ ಇತ್ತುಂಡು ಬಕ್ಕ PUC ಆನಾಗ CET ಎಕ್ಸಾಮ್ ಬರೆಯ ಅಪ್ಪಗ ಬ್ಯಾಂಗ್ಳೂರ್ಡ್ ಸೀಟ್ ಆಂಡ್ ಓಕೆ ಅವು ಆಯ್ ಬಕ್ಕ ಸಡನ್ ನನ್ನ ಮೈಂಡ್ ಚೇಂಜ್ ಆಂಡ್ ಎಂಕ್ ಮೈಕ್ರೋಬಯಾಲಜಿಸ್ಟ್ ಆವಡು ಅಂತ ಡಾಕ್ಟರ್ ಬೋಡ್ಸಿ ಅವು ಮಾತಿರ್ಲಿತ್ತೆ ಮಲ್ಪನೆ ಎಂಕ್ ಮೈಕ್ರೋಬಯಾಲಜಿಸ್ಟ್ ಅಂಚ ಕೂಡ ಡಿಗ್ರಿ ದತ್ತೆ ಮೈಕ್ರೋಬಯಾಲಜಿ ಝುವಾಲಜಿ ಕೆಮಿಸ್ಟ್ರಿ ಡಿಗ್ರಿ ಫೈನಲ್ ಇಯರ್ ಆನಾಗ ಎಂಕ್ ಜನರಲ್ ಮೈಕ್ರೋಬಯಾಲಜಿ ಬೋರ್ಡು ಎಂಕ್ ಮೆಡಿಕಲ್ ಮೈಕ್ರೋ ಬೋರ್ಡ್ಸಿಂದ ಅಂಡ್ ಅಂಚ ಒಂಜೊಂಜಿ ಮೂವ್ ದೆತ್ತದು ಲಾಸ್ಟ್ BSc ಆಯ್ ಕೂಡಲೇ ರಿಸಲ್ಟ್ ಬರ್ಪುನ ಗ್ಯಾಪ್ಡ್ ಎನ್ನ ಮ್ಯಾಮ್ ಎಂ ಪಂಡತೆ ಉಳ್ಳಾಲ್ ಮೋಹನ್ ಕುಮಾರ್ ಅವ್ರನ್ನ ಮಗಲ್ ರಾಜಶ್ರೀ ಅಕ್ಕ ಅಮ್ಮ ಅಕ್ಕ ಪಂಡೇರು ಆರು ಎಂಕ್ ಕಾಲ್ ಮಂತದ ಒಂಜಿ ದಿನ ಪಂಡೇರು ಒಂಜಿ ಸ್ಕೂಲ್ ನಾನು ಡಾನ್ಸ್ ಟೀಚರ್ ಆದಲೇ ಇದ್ದೀರು ಅಣ್ಣ ಎಂಕ್ ಟೈಮ್ ಇಜ್ಜಿ ನಿಕ್ ಪೋಲೆ ಈ ಫ್ರೀ ಉಲ್ಲಾತ ಪೋಲ್ಯಾ ಕೇಂಡೇರು ಅಂಚೆ ಯಾನೆನ್ನೆ ಓಕೆ ಫ್ರೀ ಉಲ್ಲಾಯ್ತಾ ಪೋಯಿಂದು ಅಪ್ಪ ಆತ ಮುಟ್ಟ ಟೀಚರ್ನ ಒಂಜಿಂದು ತಿಚ್ಚಿ ಅಂಚೆ ಅಡೆ ಪೋದು ಡಾನ್ಸ್ ಟೀಚರ್ ಅದು BGS ಎಜುಕೇಷನ್ ಸೆಂಟರ್ ಪಂದ್ ಅಡೆ ಪೋಯ್ ಬಕ್ಕ ಡಾನ್ಸ್ ಟೀಚ್ ಮಂತೊಂದಿತ್ತೆ ಒಂಜಿ ದಿನ ಪ್ರಿನ್ಸಿಪಲ್ ಎತ್ತದ ಪಂಡೇರು ನಿಕ್ ಸೈನ್ಸ್ ಗ್ರಾಜುಯೇಟ್ ಆತೈ ಸೈನ್ಸ್ ಸಬ್ಜೆಕ್ಟ್ ಒಂತ ದೆಪ್ಪೊಲ್ಯ ಪ್ರೈಮರಿ ಕ್ಲಾಸಸ್ಗೆ ಅಂತ ಟ್ರೈ ಮನ್ಪುಗಂದ ಅಂಡ ಅಪ್ಪಗೊಂಜಿ ಮಾತೆಕ್ಲ ಒಂಜಿ ಕಾನ್ಫಿಡೆಂಟ್ ಆದಿತ್ತೆ ಟ್ರೈ ಮನ್ಪುಗಂದ ಅಂಚೆ ಟೀಚಿಂಗ್ಲ ಸ್ಟಾರ್ಟ್ ಮಲ್ದೆ ಸೈನ್ಸ್ ಟೀಚಿಂಗ್ ಐಟ್ ಎಡ್ಡೆಂದ ಒಂದಿತ್ತು ಬಕ್ಕ ಎನ್ನ ಅಮ್ಮ ಪಂಡೇರು ಎಕ್ಸಾಮ್ ಉಂಡು CET ಎಕ್ಸಾಮ್ ಲಕ್ಕನೆ ಟೀಚಿಂಗ್ಗೋಸ್ಕರ ಒಂದು BEdಗೋಸ್ಕರ ಎಕ್ಸಾಮ್ ಸೊ ಅವು ಒಂಜಿ ಆನ್ಸರ್ ಮಲ್ಪುಲ ಅಂತ ಬಿಲ್ಕುಲ್ ಬೊಡ್ಚಿ ಎಂಕ್ ಬೊಡ್ಚಿ ಆನಿತ ಪೋಂದುಲ್ಲ ಅವು ಯಾವತ್ತ ಬಕ್ಯಾನ MSc ಮಲ್ಪೆತ್ತ ಅಮ್ಮ ಪಂಡೇರು ಹೊರ ಪೋಲ BEd ಮಲ್ತ ನೆಡ್ಡೆ ಅಂದ ಬಕ್ಕ ಅಮ್ಮ ಬುಕ್ ಮಾತ ಕೊಂತ ಕೊರಿಯರು ಇದು ಬಿಲೀವ್ ಮಲ್ಪುಜಾರ ನಾ ಬುಕ್ ಓಪನ್ ಮಲ್ದಿತ್ತೀಚೆ ಓಕೆ ಅವು ಅದು ಆ ಎಕ್ಸಾಮ್ ದಾನಿಲ್ಲ ಅಮ್ಮನ ಎದುರುಡು ಮಸ್ತ್ ಯಾನು ಎಂದು ಪಂಡೆ ಎಂಕ್ ಪೋಯರ ಮನಸ್ಸಿಜಿ ಬಕ್ಕ ಲಾಸ್ಟ್ ಎನ್ನ ಆಂಟಿ ಒಂಜಿ ಉಲ್ಲೇರು ಮಾಮೂನ ಬುಡಿದಿ ಆರ್ ಟೀಚಿಂಗ್ ಫೀಲ್ಡ್ ಉಲ್ಲೇರು ಅಂಚ ಆರು ಪಂಡೇರು ಯಾನ್ ಬರ್ಪೆ ನಿನ್ನೊಟ್ಟಿಗೂ ಯಾನ್ ಪಿದೈಕೊಲ್ಲಿ ಇವರು ಆನ್ಸರ್ ಮಲ್ಪುಲ ಅಂತ ಹೋದ ಆನ್ಸರ್ ಮಲ್ದೆ ಲಾಸ್ಟ್ ರಿಸಲ್ಟ್ ಬಂದಾಗ ಎಂಕ್ ಎಂಟ್ರೆನ್ಸ್ ಡೇ ತಿಕ್ಕದಿತ್ತಂಡು ಪಂಡ ಮ್ಯಾಂಗ್ಳೂರ್ದು 3 ಸ್ಟೂಡೆಂಟ್ಸ್ ದಾನ ತಿಕ್ಕದೀನಿ ಬಾಕಿ ಮಾತೆಲ್ಲ ನಾರ್ತ್ ಕರ್ನಾಟಕದಾಗಿ ಮಾತ್ರ ಸೊ ಐಟ್ ಎನ್ನ ಪುದರ್ಲೆ ಇತ್ತಂಡು ಸೊ ಮಾತೆಲ್ಲ ಪಂಡೇರು ನಿಕ್ ಮೆರಿಟೆಡ್ ತಿಕ್ಕದಂಡು ಈಜಿನ ಮಾತೆಲ್ಲ ಇದು ಪೇಮಂತದ BEd ಸೀಟ್ ತಿಕ್ಕುನು ಮೆರಿಟೆಡ್ ತಿಕ್ಕಂಡು ಅವು ತಿಕ್ಕಿನ ಇದಾಯ ಬುಡ್ಪ ಅಂಚೆಂಚ ಪಂದ ಅಂಚೆನ್ BEdಗೆ ಪೋಯೆ ಬಕ್ಕ ಟೀಚಿಂಗ್ ಪ್ರಾಕ್ಟೀಸ್ ಅವು ಮತ್ತು ಅನ್ನಾಗ ಎಡ್ಡೆ ಒಂಜಿ ಎಂದು ಬತ್ತಂಡು ಎಂಕಲ ಒಂಜಿ ಖುಷಿ ಆಂಡ್ ಟೀಚಿಂಗ್ ಬಕ್ಕ ಅವೇ ಫೀಲ್ಡ್ ದೆತ್ತೊಂಡು ಅಂಚೆ ಸೈನ್ಸ್ ಟೀಚರ್ ಸೈನ್ಸ್ ಟೀಚರ್ ಓಕೆ ಇರ ಫಸ್ಟ್ ಡೇ ಎಂಚೆತ್ತನ ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಡೇ ಕ್ಲಾಸ್ ರೂಮ್ ಪೋನಕ ಟೀಚಿಂಗ್ ಮಲ್ಪ ಸ್ಕೂಲ್ದ ಅವು ಇರ್ ಪನ್ಪುನು BGS ಅಲ್ಪಯಾನು ಡಾನ್ಸ್ ಟೀಚರ್ ಅದು ಪೋತೀನಿ
ಸೊ ಅವು ಅಂತೂ ಎನ್ನ ಪ್ಯಾಷನ್ ಅದು ಯಾನು ಬಕ್ಕ ಯಂ ಪಂಡಿಲಕ್ಕ ಹಾಕಲು ಸೈನ್ಸ್ ದೆಪ್ಪರೆ ಪಂಡಿರು ಸೊ ಸೈನ್ಸ್ ದೆತ್ತೆ ಕಾನ್ಫಿಡೆಂಟ್ ಆದಿತ್ತೆ ಎಂಕ್ ನರ್ವಸ್ನೆಸ್ ಅಂಚಿನ ಮತ್ತೆ ಎಲ್ಲೆಡೆ ಇಜ್ಜಿ ಅಂಚಾದ ಎಂಕ್ ಆ ಫ್ಲೋಟ್ ಪೋಂದಿತ್ತಂಡು ಬಕ್ಕ ಜೋಕ್ಲೆ ಕಲ್ಪ ಅವನು ಅಕಲ್ ಬತ್ತದ ಕ್ವೆಶ್ಚನ್ಸ್ಗೆ ಏನೋ ಮತ್ತು ಖುಷಿ ಹೊಂದಿತ್ತಂಡು ಸಮಥಿಂಗ್ ನೈಸ್. ಊರುಡ್ ಕಲ್ಪ ಹೊಂದಿತ್ತೀನಿ 9th 10th 11th. ಫಸ್ಟ್ BJS ಕಲ್ಪ ಅದೀನಿ ಪ್ರೈಮರಿ ಕ್ಲಾಸಸ್ ಟಿಲ್ 7th. ಇತ್ತೆ ಮೂಲ ಕಲ್ಪ ಅವನು 3rd and 4th ಬಾಯ್ಸ್. ಓಕೆ ಬಹುಶಃ ಇರಿ ಇಂಡಿಯಾಡ್ಲ ಎಕ್ಸ್ಪೀರಿಯನ್ಸ್ ಉಂಡು ಇರೇಗ ದುಬೈಡ್ಲ ಎಕ್ಸ್ಪೀರಿಯನ್ಸ್ ಉಂಡು ಇರೇಗ ಇಂಡಿಯಾದ ಜೋಕುಲು ಎಂಚ ಜೋರ ಅಥವಾ ಮುಲ್ತ ಜೋಕುಲು ಜೋರ? ಮುಲ್ತ ಜೋಕುಲು ನಾಟಿ ಅವೆ ಆಂಡ ಮಸ್ತ್ ಪಾಪ ಸ್ಪೆಷಲಿ ಎನ್ನ ಬಾಯ್ಸ್ ಸೆಕ್ಷನ್ ಅಕ್ಲೇಗೆ ಇರಿ ಏತ್ತಲ ದಾದಲ ಫನ್ಲೆ ಅವೆ. ನೆಕ್ಸ್ಟ್ ಮೂಮೆಂಟ್ 5 minutes ಕರೀದು ಬರ್ಪೇರು ಮ್ಯಾಮ್ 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 ಬಂದು ಬರ್ಪೇರು ಮಸ್ತ್ ಮೋಕೆ ಅಕ್ಲೇಗೆ. ಆ್ಯಂಡ್ ಊರದ ಜೋಕುಲೆಂಚ ಊರುಡಿಯಾನ್ ಕಲ್ಪದಿನ ಅಂತ ಹೈಯರ್ ಸ್ಟ್ಯಾಂಡರ್ಡ್ಸ್ ಅಕುಲು ಫ್ರೆಂಡ್ಲಿ ಅದು ಉಪ್ಪೇರು ನಮ್ಮಟ ಮಸ್ತ್ ಫ್ರೆಂಡ್ಲಿ ಮಾತ್ರ ರೆಸ್ಪೆಕ್ಟ್ ಅಲ್ಪ ಜಾಸ್ತಿ ತೋಚ್ಪವೇರು ಮೂಲ ಅಂಚತ್ತು ಮೂಲು ಟೀಚರ್ ನಕ್ಲು ಪಣ ಪೋಡಿಗೆ ಅಂದಿಜ್ಜಿ ಆಂಡ ಮಸ್ತ್ ಮೋಕೆಲ್ಲ ಉಪ್ಪುಂಡಕ್ಲಿ ಟೀಚರ್ ಪಂಡ ಒಂಜಿ ಬಾರಿ ಖುಷಿ ಓಲ್ ತುಂಡಲ್ಲ ಓಲ್ ಇತ್ತೆ ಮೂಲು ತಿರ್ತು ಪೋನ ತಿಕ್ಕಣ ಮೇಲೆ ಅಲ್ಪಡ್ತು ಬೊಬ್ಬೆ ಬಾಡ್ತು ಲಿಪ್ಪೇರ್ ಅಂಚ ಜೋಕುಲು ಮೂಲು ಜೋಕುಲು ಮಾಲ್ಡ್ ಮಿನಿ ಪೋಲೆ ರಡ್ಡು ಮೂಜಿ ಮೇಡ್ದು ಮ್ಯಾಮ್ ಮ್ಯಾಮ್ ಕೇನುಂಡು ಅಂಚ ಜೋಕುಲು ಮಸ್ತ್ ಮೋಕೆ ಮಲ್ಪೇರು. ಊರುಡ್ಲ ಅಂಚನೆ ಊರುಡಿ ಅಂಬಂಡಿದೆ ಫ್ರೆಂಡ್ಲಿ ಆದುಪ್ಪೇರು ಮಲ್ಲ ಜೋಕುಲತೆ ಫ್ರೆಂಡ್ಲಿ ಆದುಪ್ಪೇರು ಕಿನ್ಯ ಜೋಕುಲನ ಎನ್ನ BJS ಒಂಜಿ ಬಾಲ್ಯ ಇತ್ತುಂಡು ಐ grade 1 ಉಪ್ಪುನಾಗ ಫಸ್ಟ್ ಡೇ ಅನ್ನ ತಿಕ್ಕದಿನವೆ ಐಡ್ದು ಬಕ್ಕ ನಿಯರ್ಲಿ ಒಂಜಿ 4-5 days ಐ ಡೈಲಿ ಬುಲ್ತೊಂದಿತ್ತೆ ಜಸ್ಮಿತಾ ಮ್ಯಾಮ್ ಬೋರ್ಡು ಅಂತ ಅಂಚಿನಲ್ಲ ಉಪ್ಪೇರು ಜೋಕುಲು ಅಂಚ. ಬಹುಶಃ ಇತ್ತದ ಈರೊಂಜಿ ಕಾಲಘಟ್ಟದ ಬತ್ತನ ನಮ್ಮ ಈ ಪ್ರೆಸೆಂಟ್ಲಿ ಇರು ದುಬೈಡ್ಲ ಟೀಚರ್ ಆದುಲ್ಲಾರು ಮುಲ್ಪ ಅಂತ ಡಿಜಿಟಲಿ ಪಂಡ ಟೆಕ್ನಿಕಲಿ ಅದು ಮಸ್ತ್ ಇಂಪ್ರೂವ್ಮೆಂಟ್ ಆದುಂಡು. ಬಹುಶಃ ನಮ್ಮ ಕಂಪೇರ್ ಟು ಇಂಡಿಯಾಗೆ ಮಲ್ತಂಡ ಇಂಚ ನಮ್ಮ ಊರದ ಶಾಲೆನಿ ಎಂಚ ಎಜುಕೇಷನ್ ಮುಲ್ತ ಲೆಕ್ಕನೆ ಟೆಕ್ನಿಕಲಿ ಆದ ಕೊನವಲಿ ಟೆಕ್ನಿಕಲಿ ಟೆಕ್ನಾಲಜಿ ಅಲ್ಪ ಇತ್ತೆ ಎಂಚ ಉಂಡು ಎಂಕ್ ಗೊತ್ತಿಜ್ಜಿ ಬಿಕಾಸ್ ಯಾನಿಡೆ ಬತ್ 19 years ಆಂಡ್ ತೋ ಇತ್ತೆ ಅಲ್ಪ ಎಂಚ ಉಂಡು ಎಂಕ್ ಗೊತ್ತಿಜ್ಜಿ ಆಂಡ ದುಂಬುದ ಸ್ಟೈಲ್ ತೂಣ ಅಲ್ಪ ಒಂಜಿ ಚಾಕ್ಲ ಒಂಜಿ ಬ್ಲ್ಯಾಕ್ ಬೋರ್ಡ್ಲ ಐಟ್ ಅವು ಒಂಜಿ ವೆಪನ್ ಇಂದು ಪನ್ನೊಲಿ ಐಟೆ ಡ್ರಾ ಮನ್ಪೇರು ಐಟೆ ಮಾತೆಲ್ಲ ತೋಚ್ಪಾವೇರು ಟೀಚರ್ಸ್ ಬರೆಪುನು ಡ್ರಾ ಮನ್ಪುನು ಈಚ್ ಪಾರ್ಟ್ಸ್ ಲೇಬಲ್ ಮನ್ಪು ಇದು ಸೈನ್ಸ್ದ ಅವು ಅಂಚ ಆಂಡ ಮೂಲೆ ಎಂಚ ಪಂಡ ಆಡಿಯೋ ವಿಜುವಲ್ ಏಡ್ಸ್ ವಿಡಿಯೋಸ್ ತೋಚ್ಪಾವನು PPTs ಉಪ್ಪುಂಡು ಐಟ್ ಆಡಿಯೋಲ ಜೋಕುಲು ಕೇಂದ್ ಮಲ್ಪೇರು ಬಕ್ಕ ಹ್ಯಾಂಡ್ಸ್ ಆನ್ ಆಕ್ಟಿವಿಟೀಸ್ ಅನ್ನ ಥಿಂಗ್ಸ್ ಮಾತ ಕೊರ್ಪುನು ಅಕುಲೆ ಅವೇನು ಎಕ್ಸ್ಪ್ಲೋರ್ ಮಲ್ಪೇರು ಅಂಚಿನ ಮಾತ ಮೂಲುಂಡು. ಟೆಕ್ನಾಲಜಿ ಪಂಡ ಒಂಜಿ ಸೈಡೆಡ್ ಅವು ಹಾಳಲ್ಲ ಅಂದು ಬಿಕಾಸ್ ಜೋಕುಲು ಮೂಲು ಡಿವೈಸ್ ಫುಲ್ ಟೈಮ್ ಡಿವೈಸ್ ಪತ್ತೊಂದೇ ವರ್ಕ್ ಮಲ್ಪೇರು ಅವು ಹಾಳಲ್ಲ ಅಂದು ಒಂಜಿ ಸೈಡೆಡ್ ಅಕ್ಲೆ ಎಡ್ಡೆ ಕಲ್ತೋನ್ಲ ಪಂಡ ಅಕ್ಲೆಗೆ ನಮಕ್ ಗೊತ್ತಿಜ ಅಂದಿನ ಮಾತು ಗೊತ್ತುಂಡು ಅಕ್ಲೆ ನಾಲೆಜ್ ವೈಸ್ ಅಕ್ಲೆ ಮಸ್ತ್ ಗೊತ್ತಾಪುಂಡು ಆಂಡ ಒಂಜಿ ಸೈಡೆಡ್ ಅವು ನೆಗೆಟಿವ್ ಎಫೆಕ್ಟ್ಲ ಉಂಟು ಆಂಡ ಊರುಡು ಇತ್ತೆ ಡಿವೈಸ್ ಉಂಡು ಅಂದ್ ಕೇಂದ್ರ ಇತ್ತೆ ಕೋವಿಡ್ ಮಾತ ಆಯ್ಬೇಕ ಅಂತ ಉಂಡು ಆನ್ಲೈನ್ ಕ್ಲಾಸಸ್ ಎಸ್ ಅಂಚ ಉಂಡು ಆಂಡ ಕ್ಲಾಸ್ ರೂಮ್ಸ್ ಎಂಚ ಸ್ಮಾರ್ಟ್ ಬೋರ್ಡ್ ಮೂಲ ಮಾತ ಸ್ಮಾರ್ಟ್ ಬೋರ್ಡ್ ಕ್ಲಾಸ್ ರೂಮ್ಸ್ ಬ್ಲ್ಯಾಕ್ ಬೋರ್ಡ್ ಇಜ್ಜೆ ಬ್ಲ್ಯಾಕ್ ಬೋರ್ಡ್ ಪೋದು ವೈಟ್ ಬೋರ್ಡ್ ಆದಿತ್ತಂಡು ಇತ್ತೆ ವೈಟ್ ಬೋರ್ಡ್ ಪೋದು ಇತ್ತೆ ಸ್ಮಾರ್ಟ್ ಬೋರ್ಡ್ ಆತಂಡು ಇತ್ತೆ ಸೇಮ್ ಡಿವೈಸ್ ಲಕ್ಕನೆ ಮಿತ್ತಲ್ಲ ಮಾತ ಟಚ್ ಸ್ಕ್ರೀನ್ ಅಂಚೆ ಎಂಚ ಆತ. ಸೊ ಆ ಟೈಪ್ದ ಅಲ್ಪಲ್ಲ ಬತ್ತಂಡ ಆಡಿಯೋ ವಿಜುವಲ್ ಏಡ್ಸ್ ಮಾತ ಬತ್ತಂಡ ಉಂಡತೆ ಡೆಫಿನೆಟ್ಲಿ ಅವು ಹೆಲ್ಪ್ ಆಪುಂಡು ಜೋಕ್ಲೆಗ್ ಅಂಡರ್ಸ್ಟ್ಯಾಂಡ್ ಮಲ್ಪರೆ ಈಸಿ ಆಪುಂಡು ಅಂದ ಖಂಡಿತ. ಈರೊಂಜಿ ಡ್ಯಾನ್ಸರ್ ಆಸ್ ಎ ಟೀಚರ್ ಆದ್ ಆಸ್ ಎ ಪೇರೆಂಟ್ಸ್ ಆದ್ಲಕ್ಕೇನು ಸೊ ಇರು ಇತ್ತ ಜೋಕ್ಲೆಡ ಒಂಜಿ ಮಾರ್ಕ್ಸ್ಗೆ ಇಂಪಾರ್ಟೆಂಟ್ ಕೊರ್ಪಾರ ಇರು ಅತ್ತ ಟ್ಯಾಲೆಂಟ್ಗೆ ಇಂಪಾರ್ಟೆಂಟ್ ಕೊರ್ಪಾರ? ಟ್ಯಾಲೆಂಟ್ ಶ್ಯೂರ್ ಡೆಫಿನೆಟ್ಲಿ. ಎಂಚ ಇರು ಜೋಕ್ಲೆನ ಟ್ಯಾಲೆಂಟನ್ನು ಫೈಂಡ್ ಮಲ್ಪಾರ? ಜೋಕ್ಲೆನ್ ಕರೆಕ್ಟ್ ಅದು ನಮ್ಮ ನೋಟಿಸ್ ಮಂತ್ ನಾಕ್ಲೆ ಎಂಚ ದಾದ ಮಲ್ತೊಂದುಲ್ಲೇರು ಎಂಚ ಏತ್ ಕಾನ್ಸಂಟ್ರೇಟ್ ಮಲ್ತೊಂದುಲ್ಲೆ ಕರೆಕ್ಟ್ ನಮ್ಮ ಮಲ್ತಂಡ ಅಕ್ಲೆನ ಸೈಕಾಲಜಿ ನಮಗೆ ಗೊತ್ತಾಪುಂಡು. ಸೊ ಅಕ್ಲೆನ ಉಲ್ಲಾಯಿ ಉಪ್ಪುನ ಒಂಜಿ ಎಂದು ಉಂಡತ್ತೆ ದಾದ ಪನ್ಪುಂಡು ಟ್ಯಾಲೆಂಟ್ ಅವು ಎಂಕ್ಲೆಗ್ 100% ಅರ್ಥ ಆಪುಂಡು. ಅವು ಆ್ಯಸ್ ಅ ಪೇರೆಂಟ್ಲ ಅರ್ಥ ಆಪುಂಡು ಆ್ಯಸ್ ಅ ಟೀಚರ್ಲ ಅರ್ಥ ಆಪುಂಡು. ಸೊ ನಮ್ಮ ಪಂಡಿಲಕ್ಕ ಐತೆ 5 fingers ಒಂಜೆ ಲಕ್ಕ ಅರ್ಥತೆ ಬೇತೆ ಬೇತೆ ಉಪ್ಪು ಅಂಚನೆ ಈಚ್ ಆ್ಯಂಡ್ ಎವ್ರಿ ಚೈಲ್ಡ್ ಬೇತೆ ಮಾತೆಲ್ಲ ಒಂಜೆ ಲಕ್ಕನ್ ಪನ್ರ ಆಪುಜೆವು. ಸೊ ಅಪಗ ನಮ್ಮ ಅಕ್ಲೆನ ಟ್ಯಾಲೆಂಟ್ ತೋಡು ಅವು ಟ್ಯಾಲೆಂಟ್ ಇತ್ತಂಡ ಅಕ್ಲೆಗೆ ಇಂಟ್ರೆಸ್ಟ್ ಉಪ್ಪುಂಡು ಇಂಟ್ರೆಸ್ಟ್ ಇತ್ತಂಡ ಡೆಫಿನೆಟ್ಲಿ ವಂಡರ್ಸ್ ಮಲ್ಪಿರಕ್ಲು ಅತ್ತಂದೆ ಇಂಕ್ಲು ಮಾರ್ಕ್ಸ್ ಅಂದು ಪೋಂಡ ಅವು ಪಾಪ ಜೋಕ್ಲೆಗ್ಲ ಮಸ್ತ್ ಅವು ಎಫೆಕ್ಟ್ ಆಪುಂಡು ಹೆಂಗೆ ಎನ್ನ ಫೀಲಿಂಗ್ ಅಂಚ ಹೆಂಗೆ ಗೊತ್ತಿಜ್ಜಿ ಬೇತೆ
ಪೇರೆಂಟ್ಸ್ಗೆ ಓಕೆ ಮಾರ್ಕ್ಸ್ ಇಂಪಾರ್ಟೆಂಟ್ ಫ್ಯೂಚರ್ಗೆ ಬೋರ್ಡು ಅವು ಅಂಚೆ ಮತ್ತು ಅಂದು ಆಂಡ ನಮ್ಮ ಮಸ್ತ್ ಪ್ರೆಷರೈಸ್ಲ ಮಲ್ಪೆರೆ ಬಲ್ಲಿ ಜೋಕ್ಲೆಗ್ ಅವು ಜೋಕ್ಲೆಗ್ ಮಾನಸಿಕದ ಎಫೆಕ್ಟ್ ಆಪುಂಡು ಅಂಚೆಲ್ಲ ಮಲ್ಪೆರೆ ಬಲ್ಲಿ ಡೆಫಿನೆಟ್ಲಿ ಮಾರ್ಕ್ಸ್ ಅಕ್ಲೇನ ಹೈಯರ್ ಸ್ಟಡೀಸ್ಗೆ 10th ಆಂಡ್ ಅಕ್ಲೆ 11th ಬೋರ್ಡು ಮಾರ್ಕ್ಸ್ ಬೋರ್ಡು ಆಂಡ ಓಕೆ ಐಗೆ ಮ್ಯಾಕ್ಸಿಮಮ್ ಆಪುನ ಟೈಮ್ ಮಲ್ಪಾಡು ಟ್ರೈ ಮನ್ಪೋಡು ಹಾರ್ಡ್ ವರ್ಕ್ ಮಲ್ಪೋಡು ಟ್ರೈ ಮನ್ಪಂದೆ ಓಕೆ ಎಂಕ್ ಅವು ಗೊತ್ತಿಜ್ಜಿ ಎಂಕ್ ಟ್ಯಾಲೆಂಟ್ ಮಾತ್ರ ಅಂತ ಪಂಡ ಅವು ತಪ್ಪು ಆ್ಯಂಡ್ ಮಾರ್ಕ್ಸ್ಗೋಸ್ಕರ ಟ್ರೈ ಮಂತದ ಆಗ ಏತು ತಿಕ್ಕಂಡಲ್ಲ ಐ ಆ್ಯಕ್ಚುಲಿ ಹಾರ್ಡ್ ವರ್ಕ್ ಮಲ್ದಿತ್ತೆ ಆಯ್ಕೆ ತಿಕ್ಕದಂಡಿ ಈತ ಮಾರ್ಕ್ಸ್ ಐಕ್ ಪೇರೆಂಟ್ಸ್ ನೆರ್ಪು ನಾವು ಮಾತ ಬಲ್ಲಿ ಇದು ಇರ್ಪಂಡರ್ ಈತ ಟ್ಯಾಲೆಂಟ್ ಜಸ್ಟ್ ಮಾರ್ಕ್ಸ್ಗೂ ಜಾಸ್ತಿ ನಮ್ಮ ಫೋಕಸ್ ಮಲ್ಪರ ಬಲ್ಲಿ ಟ್ಯಾಲೆಂಟಿಗೆ ಮಲ್ಪ ಸೊ ಇರ್ನ ಒಂಜಿ ಕ್ಲಾಸ್ಡ್ ಇರ್ನ ಒಂಜಿ ಟ್ಯಾಲೆಂಟೆಡ್ ಇಪ್ಪುನ ಜೋಕ್ಲು ಏರಂಡರ್ ಉಲ್ಲೇರ ಇರ್ನ ಅವು ನಮಕ್ ಇತ್ತೆ ಒಂಜಿ ಕ್ಲಾಸ್ ಪನ್ನಾಗ ಬೇತೆ ಬೇತೆ ಲೆವೆಲ್ಡ್ ಉಪ್ಪೇರು ಜೋಕುಲು ಮಾತೆಲ್ಲ ಒಂಜೇಲಕ ಉಪ್ಪುಜೇರು ಕೆಲವೇರು ಮಸ್ತ್ ಬೇಸಿಕ್ ಆದ ಉಪ್ಪೇರು ಕೆಲವೇರು ಒಂತೆ ನಾರ್ಮಲ್ ಉಪ್ಪೇರು ಕೆಲವರು ಹೈ ಇಂದೇಟು ಪಣ ಎಂಕುಲ್ದು ಅದನ್ನ ಲೆಸನ್ ದೆಪ್ಪುನಾಗ ಅಕುಲು ಉಂತುದು ಐತ ನೆಕ್ಸ್ಟ್ ಲೆವೆಲ್ಡ್ ಅದನ್ನ ಪನ್ಪೇರು ಐತ ವಿಷಯ ಸೊ ಆತ ಬ್ರೈಟ್ ಉಪ್ಪೇರು ಕೆಲವೇರು ಸೊ ಡಿಫ್ರೆಂಟ್ ಕ್ಯಾಟಗರೀಸ್ ಉಪ್ಪೇರು ಗೊತ್ತುಂಡೆ ಬಕ್ಕ ಊರುಡಿತ್ತೆ ನಮ್ಮ ಸ್ಪೆಷಲಿ ಏಬಲ್ಡ್ ಜೋಕುಲು ಉಲ್ಲೇರತೆ ಅಕ್ಲಿಗೆ ಊರುಡು ಸೆಪ್ರೇಟ್ ಸ್ಕೂಲ್ ಅಂಚ ಮಾತ ಮಲ್ತು ಓದ್ತೇರು ದುಂಬು ಅಣ್ಣ ಮೂಲ ಅಂಚತ್ತು ಮೂಲ ಇನ್ಕ್ಲೂಸಿವ್ ಪಣ ಕ್ಲಾಸ್ ರೂಮ್ದು ಉಲ್ಲ ಅಂಚಿನಲ್ಲ ಜೋಕುಲು ಉಪ್ಪೇರು ಒಂಜಿ 2 ಜನ ಸೊ ಅಕ್ಲೆಗೂ ಒಂಜಿ ಟೈಪ್ ಎಂಕುಲು ಅಕ್ಲೆಗೆ ಎಜುಕೇಷನ್ ಇತ್ತೆ ಲರ್ನಿಂಗ್ ಮಲ್ಪುನಾಗ ಅಕ್ಲೆನ ಲರ್ನಿಂಗ್ ಮೆಥಡ್ ಬೇತೆ ಉಪ್ಪುಂಡು ಒಂಜೊಂಜಿ ಬಾಲಿಗೆ ಒಂಜೊಂಜಿ ವಿದಟ್ ಪಂಡ ಅಕ್ಲಿಗೆ ಎಡ್ಡೆ ಅವು ಗ್ರಾಸ್ ಪಾಪುಂಡು ಸೇಮ್ ಕಾನ್ಸೆಪ್ಟ್ ಅಕ್ಲು ಲರ್ನ್ ಮಲ್ಪುನು ಅಂಡ್ ಈಚ್ ಆ್ಯಂಡ್ ಎವ್ರಿ ಚೈಲ್ಡ್ ಬೇತೆ ಬೇತೆ ಟೈಪ್ ಅಕ್ಲು ಲರ್ನ್ ಮಲ್ಪೇರು ಸೊ ಅವು ಈ ಬಾಲೆ ಮಸ್ತ್ ಬ್ರೈಟ್ ಅಂಚ ಪಂಡ್ರಾಪುಜಿ ಒಂಜೊಂದು ಜನ ಒಂಜೊಂಜೆಟ್ಟು ಬ್ರೈಟ್ ಉಪ್ಪೇರು ಅಂಚ ಓಕೆ ಇತ್ತೆ ನಮ್ಮ ಕೆಲವೊಂಜಿ ಜೋಕುಲು ಮಸ್ತ್ ಬ್ರಿಲಿಯಂಟ್ ಇಪ್ಪೇರು ಇನ್ನ ಕಲ್ಪನೆ ಇಟ್ಟು ಪುರ ಕೆಲವೊಂದು ಜೋಕುಲು ಮಸ್ತ್ ಕಮ್ಮಿ ಸ್ಕೋರ್ ದೆಪ್ಪೇರು ಈ ಕಮ್ಮಿ ಸ್ಕೋರ್ ದೆಪ್ಪುನ ಜೋಕುಲ್ನೊಟ್ಟಿಗೂ ಸೊ ಎಂಚ್ ಹಾಕ್ಲೇನು ಟ್ರೀಟ್ ಮಲ್ಪ ಎಂಚ್ ಹಾಕ್ಲೇನು ಟೀಚ್ ಮಲ್ಪಾರು ಟೀಚಿಂಗ್ ಮೆಥಡ್ ಸೇಮ್ ಬಹುಶಃ ಸೈನ್ಸ್ ಟೀಚರ್ ಬಹುಶಃ ಕೆಲವು ಜೋಕ್ಲಿಗೆ ಒಂತೆ ಟಫ್ ಸಬ್ಜೆಕ್ಟ್ ಅದಿಪ್ಪು ಐ ಆಮ್ ನಾಟ್ ಶ್ಯೂರ್ ಪನ್ಪುಜಿ ಅಂಚ ಎಂಚ ಹೀರಾಕ್ಲೇನ್ ಮೋಕೆ ಮಲ್ಪ ಎಂಚತ್ತು ಯಾನ್ ಎನ್ನ ಎಂದು ಪ್ರಕಾರ ಜೋಕ್ಲಿಗೆ ಟಫ್ ಸಬ್ಜೆಕ್ಟ್ ಪಂಡ ಟೀಚರ್ನ ಇಷ್ಟ ಅಂಡ ಅವು ಸಬ್ಜೆಕ್ಟ್ ಈಸಿ ಆಪುನು ಜೋಕ್ಲಿಗೆ ಯಾನ್ ಥಿಂಕ್ ಮಲ್ಪನ ಪ್ರಕಾರ ಸೊ ನಮ್ಮ ಜೋಕ್ಲೆನ ಲೆವೆಲ್ಗೂ ಪೋಡು ಕೆಲವು ಜೋಕ್ಲೆಗ್ ನೆರ್ದು ಕಲ್ಪವಡು ಆಪುಂಡು ಕೆಲವು ಜೋಕ್ಲೆಗ್ ಎಡ್ಡೆ ಮೋಕೆಡ್ ಕಲ್ಪವಡು ಸೊ ವಾ ಮೆಥಡ್ ಅಕ್ಲೆಗ್ ಸೂಟೇಬಲ್ ಆಪುಂಡು ಅಂಚೆ ನಮ್ಮ ಕಲ್ಪವಡು ಇತ್ತೆ ಸಪೋಸ್ ಆ ಬಾಲೆಗ್ ಓದರನೇ ಆಪುಜಿ ಬಿಲ್ಕುಲ್ ಓದರ ಆಪುಜಿ ಈತಿತ್ತುಂಡು ಒಂಜಿ ಫುಲ್ ಪ್ಯಾರಾಗ್ರಾಫ್ ಎನ್ನಡ್ದು ಆಪುಜಿಂದ ಆ ಬಾಲೆಗ್ ಡ್ರಾಯಿಂಗ್ ಮೆಥಡ್ ದಾದಂಡಲ್ಲ ಒಂಜಿ ಗ್ರಾಫಿಕ್ ಡಿಸೈನ್ ಲಕ ಮಲ್ತದೆ ಐಟವು ಲೈ ಒಂಜೊಂಜಿ ವರ್ಡ್ ಪಾಡ್ದು ಕೊಂಡ ಅವು ಮೆಮರಿಡ್ ಉಂತುಂಡು ಸೊ ಅಂಚ ಆ ಮೆಥಡ್ ಕಲ್ಪವಡು ಆ ಬಾಲೆಗ್ ಅಂಚ ಒರಿಯುನಾಂಡ ಅಂಚ ಒಂಜೊಂಜಿ ವಿಧ ಉಪ್ಪುಂಡತೆ ಕಲ್ಪವನ ಆ ಸ್ಟೈಲ್ಡ್ ಕಲ್ಪಂಡ ಅಕುಲ್ ಕಲ್ಪೇರು ಡೆಫಿನೆಟ್ಲಿ ಈ ರೀತಿ ಪಂಡರ್ ಇಂಚ ಜೋಕ್ಲೇನ್ ಮಸ್ತ್ ಅಕ್ಕಲ್ನ ಲೆವೆಲ್ಗೆ ಜತ್ತಂಡು ನಾನು 100% ಅಕ್ಲು ಅರ್ಥ ಮಲ್ತೊಂದು ಈ ರೀತಿ ನಮ್ಮ ಏಡ್ ಮಸ್ತ್ ಟೀಚಿಂಗ್ ಪೋಸ್ಟ್ ಪುರೋಂಡು ಮುಲ್ಪ ಒಂಜಿ ಟೀಚಿಂಗ್ ಪೋಸ್ಟ್ ಆವಡ ದಾದ ಕ್ವಾಲಿಫೈಡ್ ಬೋರ್ಡ್ ಆಯ್ಕೆ ದಾದ ಕ್ವಾಲಿಟಿ ಬೋರ್ಡ್ ಆಯ್ಡ ಟೀಚರ್ ಆಯ್ರ ಬಿ ಎಡ್ ಇಸ್ ಅ ಮಸ್ಟ್ ಕಂಪಲ್ಸರಿ ಬಿ ಎಡ್ ಇಸ್ ಅ ಮಸ್ಟ್ ಕ್ವಾಲಿಟೀಸ್ ಓಕೆ ಕ್ವಾಲಿಟೀಸ್ ಪೋಂಡ ಕಾನ್ಫಿಡೆನ್ಸ್ ಮೇನ್ಲಿ ಡೆಡಿಕೇಶನ್ ಉಪ್ಪೋಡು ಈರ್ ಒಂಜಿ ಎಕ್ಸಾಂಪಲ್ ಆವೋಡು ಜೋಕ್ಲೇಗ್ ಓಕೆ ಆ ಕ್ವಾಲಿಟಿ ಜೋಕ್ಲೇನ ಪ್ರೀತಿ ಮಲ್ಪೋಡು ಜೋಕ್ಲೆನ ಒಟ್ಟಿಗೆ ಜೋಕುಲಾದೆ ಮಿಂಗಲ್ ಮಲ್ಪುನ ಅಂಚಿನ ಒಂಜಿ ಎಂದು ಉಪ್ಪೋಡು ಇರೆಡ ಒಂಜಿ ಎಬಿಲಿಟಿ ಉಪ್ಪೋಡು ಇರೆಡ ಸೊ ಅಂಚ ಆಂಡ ಜೋಕ್ಲಿಗೆ ಯಾನ್ ಪಂಡಿಲ್ಲಕ ಜೋಕ್ಲಿಗೆ ಆ ಟೀಚರ್ ಇಷ್ಟ ಆಂಡ ಡೆಫಿನೆಟ್ಲಿ ಶೀ ಈಸ್ ಸಕ್ಸಸ್ಫುಲ್ ಆ ಟೀಚರ್ ಸಕ್ಸಸ್ಫುಲ್ ಒಂಜಿ ಕಾನ್ಫಿಡೆನ್ಸ್ ಬಕ್ಕ ಮೂಲ್ ತೂಪೇರು ಲ್ಯಾಂಗ್ವೇಜ್ ಸ್ಕಿಲ್ಸ್ ಇರ್ ಪಾತೆರ್ನ ಸ್ಟೈಲ್ ಇರ್ ಎಂಚ ಅವೆನ್ ಡೆಲಿವರ್ ಮಲ್ಪರ್ ಅವು ಆತೆ ಇದು ವೆಬ್ಸೈಟ್ ಇಡುದಲ್ಲ ತೂಪುಜೇರ ಪಂಡ ಮುಲ್ಪ ಈತ್ ರಿಕ್ವೈರ್ಮೆಂಟ್ ಉಂಡು ಸೈನ್ಸ್ಗೆ ಈತ್ ರಿಕ್ವೈರ್ಮೆಂಟ್ ಉಂಡು ಮ್ಯಾಥ್ಸ್ಗೆ ಈತ್ ಇಂಗ್ಲೀಷ್ ಅವು ಪೂರ ಎಂಚ ನಮ್ಮ ಡೈರೆಕ್ಟ್ ನಮ್ಮ ಇನ್ಸ್ಟಿಟ್ಯೂಟ್ ಕಾಲೇಜಿಗೆ ಹೋದು ಅಕ್ಲಿನ್ ಮೀಟ್ ಆದ ಇಜಿತ ವೆಬ್ಸೈಟ್ ಥ್ರೂವೇ ಪೋಪುನು ಮಾತಲ್ಲ ಡೈರೆಕ್ಟ್ ಪೋಪುನು ಕಡಿಮೆ ವೆಬ್ಸೈಟ್ ಥ್ರೂ ಎಂಕ್ಲು ಅಪ್ಲೈ ಮಲ್ತಂಡ ಅಕ್ಕುಲು ಬಕ್ಕ ಶಾರ್ಟ್ ಲಿಸ್ಟ್ ಮಲ್ತದ ಲೆಪ್ವೇರ್ ಲೆತ್ತದ ಡೆಮೋ ಕ್ಲಾಸ್ ಮಾತದ ಎಪ್ವೇರ್ ಅಂಚ ಓಕೆ ಬಟ್ ಇತ್ತೆ ನಮ್ಮ ಇತ್ತೆ ಒಂಜಿ ಮಸ್ತ್ ಕಾಂಪಿಟೇಷನ್ದ ಒಂಜಿ ಜಗತ್ತುಡುಲ್ಲ
ಇರ್ನ ಸೈಡ್ ಹಿಡ್ದು ಸೊ ಒಂಜಿ ಪೇರೆಂಟ್ಸ್ಗೆ ದಾದ ಮೆಸೇಜ್ ಕೊರ್ಪಾರು ಯಾನ್ ಪಂಡತೆ ಆಲ್ರೆಡಿ ಐನ್ ಬೆರೆಲು ಬೇತೆ ಬೇತೆ ಪೇರೆಂಟ್ಸ್ ಏಪಲ ಓ ಎನ್ನ ಬಾಲ್ಯ ಇಂಚ ಆಯನ ಬಾಲ್ಯ ಬೆಟರ್ ಉಲ್ಲೆ ಅಂಚೆ ಎನ್ನರೆ ಬಲ್ಲಿ ಸ್ಪೆಷಲಿ ಜೋಕ್ಲೆನೆ ಎದುರುಡು ಈ ದಾಲ ಮಲ್ದಿಜ ಕಂಪೇರ್ ಮಲ್ಪುನು ಯಾನ್ ಕೆಲವು ಪೇರೆಂಟ್ಸ್ ತೂತೆ ಕಂಪ್ಯಾರಿಸನ್ ಮಲ್ಪುನು ಪಂಡ ಈ ಆಯ್ತುಲ ಆತಿಂದ ಮಲ್ದೆ ಈ ದಾದ ಮಲ್ದ ಅಂಚಿನ ಅವು ಏಪಗ್ಲ ಮಲ್ಪರೆ ಬಲ್ಲಿ ಒಂಜೊಂಜಿ ಬಾಲೆಲ ಒಂಜೊಂಜಿ ಎಬಿಲಿಟಿ ಆ ಬಾಲೆಡ ಉಂಡು ಸೊ ಅವೇನು ನಮ್ಮ ಗೊತ್ತು ಮಲ್ತದ ಆ ಬಾಲ್ಯಗೆ ಒಯ್ಟ್ ಎಬಿಲಿಟಿ ಉಂಡು ಅವೇನು ನಮಗೆ ಗೊತ್ತು ಅಂದ್ರೆ ಅವೇನು ನರ್ಚರ್ ಮಲ್ಪೋಡು ಆ್ಯಸ್ ಅ ಪೇರೆಂಟ್ ಅಪ್ಪಗ ಆ ಬಾಲ್ಯ ಹೈ ಲೆವೆಲ್ಗೆ ಮುಟ್ಟುಂಡು ಪಂಡ ಅವು 100%. ಯಾನೊಂಜಿ ಎಲ್ಲಿ ಇಂದು ಪನ್ನೋಡಂಡೆ ಎನ್ನ ಪಪ್ಪ ಯಾನ್ ಇನಿಷಿಯಲಿ ಪಂಡೆ ಎನ್ನ ಪಪ್ಪ ಅಮ್ಮ ಐಡೆಂಟಿಫೈ ಮಲ್ದೇರು ಎನ್ನ ಟ್ಯಾಲೆಂಟ್ ಅಂಡ್ ಎನ್ನ ಪಪ್ಪ 2002 ತೀರ್ಪೋಯ್ರು ಆತ ಮುಟ್ಟಲ್ಲ ಒಂಜಿ ಪ್ರೋಗ್ರಾಮ್ ತೂದು ಎನ್ನ ಪಪ್ಪ ಪರ್ಫೆಕ್ಟ್ ಅಂದ್ ಪಂತಿಜೇರು ಎನ್ನಡ ಏಪಲ್ ಒಂಜಿ ಕ್ರಿಟಿಸಿಸಮ್ ಅರ್ನ ಇತ್ತುಂಡು ನೆಗೆಟಿವ್ ಅದು ಪನ್ಪೇರು ಅಲ್ಪೈ ನಿನ್ನ ತಾಳಾವು ಅಂಚಾತನು ಪ್ರೈಸ್ ತಿಕ್ಕೊಂಡು ಫಸ್ಟ್ ಪ್ರೈಸ್ ತಿಕ್ಕೊಂಡು ಜಡ್ಜಸ್ ಮಾರ್ಕ್ ಕೊರ್ಪೇರು ಫಸ್ಟ್ ಪ್ರೈಸ್ ಅಂಡ್ ನನ್ನ ಪಪ್ಪ ಯಾನ್ ಬತ್ತ ಪಪ್ಪ ಇಂಕ ಅನ್ನ ಇಜ್ಜಿ ಅವಳು ಸರಿ ಆಯ್ಜಿ ಅಂಚ ಪನ್ಪೇರು ಅಂಡ್ ಲಾಸ್ಟ್ ಅವ್ರನ್ನ ಡೆತ್ ಆಪನ ಒಂಜಿ ವಾರ ದುಂಬುದ ಪ್ರೋಗ್ರಾಮ್ ಅಟ್ ಎನ್ನಡ ಬತ್ತ ಪಂಡೇರು ಇನ್ನಿ ಈ ಮಲ್ದಿನ ಪರ್ಫಾರ್ಮೆನ್ಸ್ ವಾಸ್ ದ ಬೆಸ್ಟ್ ಲಾಸ್ಟ್ ಆರು ಡೆತ್ ಆಪನ 1 ವೀಕ್ ದುಂಬು ಸೊ ಅಪ್ಪಗೆ ಇಂಕ ದುಂಬು ಬೇಜಾರ ಒಂದಿತ್ತಾನೆ ಅಪ್ಪಗೆ ಇಂಕ ಗೊತ್ತಾಂಡ ಎನ್ನ ಪಪ್ಪ ಆತ ಸಮಯ ನಡ ಪಂತೀನಿ ಈ ಪರ್ಫೆಕ್ಷನ್ಗೋಸ್ಕರ ಅಂತ ಸೊ ಅಂಚ ಪೇರೆಂಟ್ಸ್ ಐನಾತ್ ಜೋಕ್ಲೆಗ್ ಕರೆಕ್ಟ್ ಪಾತ್ ತೋಚ್ಪಾವಡು ಕರೆಕ್ಟ್ ವೇ ತೋಚ್ಪಾವಡು ಅಪ್ಪಗ ಜೋಕುಲು ಮಲ್ಪೇರು ನಾವು ಬಹುಶಃ ಅಕ್ಲು ಮಲ್ತಿನವೇನು ಜಾಸ್ತಿ ಅಪ್ರಿಷಿಯೇಟ್ ಮಲ್ಪರೆ ಪೋರೆ ಬಲ್ಲಿ ಎಂಕುಲ ಅಕ್ಲಿನದನ್ನ ತಪ್ಪಿತ್ತಂಡ ಓಕೆ ಮಲ್ಲತ್ ಬಾಲ್ಯತ್ತ ಅಂದು ಬಿಡ್ರೆ ಬಲ್ಲಿ ತಪ್ಪಿತ್ತಂಡ ಓಕೆ ಅಲ್ಪ ತಪ್ಪಣ್ಣು ಮಗ ಅವೇನು ಇಂಚ ಮಲ್ಪಲ ಅಂತ ಸರಿ ಮಂತು ಕೊಂಡ ನೆಕ್ಸ್ಟ್ ಅಕ್ಕಲು ಬೆಟರ್ ಮಲ್ಪ ಖಂಡಿತ ಬಹುಶಃ ಈ ರೀತಿ ಪಂಡರು ಪೇರೆಂಟ್ಸ್ ಜಾಸ್ತಿ ಜೋಕ್ಲೆಗ್ ಒಂಜಿ ಮೋಕೆಲ ಕೊರ್ರೆ ಬಲ್ಲಿ ಒಂಜಾತ್ ಟ್ಯಾಲೆಂಟಿಗೆ ಫೋಕಸ್ ಕೊರೋಡು ಆಯ್ತೊಟ್ಟಿಗೆ ಜಾಸ್ತಿ ತರೆಟು ತುಂಬಾರೆ ಬಲ್ಲಿ ಬಹುಶಃ ಮ್ಯಾಮ್ ಈ ರೀತಿ ಪಂಡರು ನಮ್ಮನ UAID ಟೀಚಿಂಗ್ ಪೋಸ್ಟ್ದ ಬಗ್ಗೆ ಪಂಡ ಪಾತಿರಿರುತ್ತೆ ವೆಬ್ಸೈಟ್ ನಮ್ಮ ಡೈರೆಕ್ಟ್ ಅಕಲ್ನ ಕಾಲೇಜಿಗೆ ಇರು ಇದೆಲ್ಲ ಆರ್ಗನೈಸರ್ನಾಗ್ಲೇನು ಪೂರ ಮೀಟ್ ಆಂಡ ನಮಕ್ ಇನ್ಫ್ಲುಯೆನ್ಸ್ ಪೂರ ವರ್ಕೌಟ್ ಆಪುನ ಮುಲ್ಪ ಪಂಡ ಜಾಬ್ಗೆ ಇಜ್ಜಿ ಇನ್ಫ್ಲುಯೆನ್ಸ್ ಕೆಲವು ಸ್ಕೂಲ್ಸ್ ಉಪ್ಪು ಅಂಡ ನಮ್ಮ ಸ್ಕೂಲ್ಸ್ ಅಂಚ ವರ್ಕ್ ಆಪುಜಿ ಅಕಲು ಡೆಮೋ ಲೆಸನ್ ತೂಪೇರು ಎಂಚ ಪರ್ಫಾರ್ಮ್ ಮಲ್ತೊಂದಿಲ್ಲ ಆಯ್ತಾ ವೀಡಿಯೋಲ ದೆಪ್ಪೇರು ಗಿತ್ತೆ ದುಂಬು ವೀಡಿಯೋದಲ್ಲಿ ಇತ್ತಿಜಿತ್ತೆ ವೀಡಿಯೋಲ ದೆಪ್ಪೇರು ಅಂಚ ಅಕ್ಲೆಡ ಪ್ರೂಫ್ ಉಪ್ಪುಂಡು ಮಾತ ಮಂತದ ಪ್ಯಾನಲ್ ಇಂಟರ್ವ್ಯೂ ಮಾತ ಆದ್ ಸೆಲೆಕ್ಟ್ ಮಲ್ತದು 1 ವೀಕ್ ಚೆಕ್ ಮಲ್ತದು ಕೂಡ 6 ಮಂತ್ಸ್ ಪ್ರೊಬೇಷನ್ ಆತು ಅಂಚ ಸೆಲೆಕ್ಟ್ ಬಹುಶಃ ಎರಡೊಂಜಿ ಕಡೆಗೆ ಅದೊಂಜಿ ಕ್ವಶನ್ಸ್ ಕೇನುವೆ ಮ್ಯಾಮ್ ಈತ ನಮ್ಮ ಊರುಡು ನಮ್ಮ ಕಲ್ದಿನ ಶಾಲೆ ಇಪ್ಪುಂಡು ಅವೇನು ನಮಕೊಂಜಿ ಅವಕಾಶ ತಿಕ್ಕೊಂಡು ಅವೇನು ಇಂಪ್ರೂವ್ಮೆಂಟ್ ಮಲ್ಪೊಡು ಒಂಜಾತ್ ನಮ್ಮಲ್ಲ ನಮ್ಮ ಬೇತ ಆಯ್ತು ಒಂಜಿ ಪ್ರೈವೇಟ್ ಸ್ಕೂಲು ಮಸ್ತ್ ಅಚೀವ್ ಆದ ಮಸ್ತ್ ಇಂಪ್ರೂವ್ಮೆಂಟ್ ಟೆಕ್ನಿಕಲಿ ಆದ ಮಸ್ತ್ ಇಂಪ್ರೂವ್ಮೆಂಟ್ ಆದಿಪ್ಪುಂಡು ನಮ್ಮ ಕನ್ನಡ ಶಾಲೆ ನಮ್ಮ ಊರು ಕಲ್ತಿನ ಶಾಲೆ ಅವೇನು ನಮ್ಮ ಇಂಪ್ರೂವ್ಮೆಂಟ್ ಮಲ್ಪಾರೆ ಇರ್ನ ಸೈಡ್ ಹಿಡಿದು ಇರ್ದಾದ ಸಜೆಷನ್ ಕೊರ್ಪಾರು ಸಜೆಷನ್ ಪಂಡ ಎಂದು ಟೆಕ್ನಾಲಜಿ ಒಂತೆ ಯೂಸ್ ಮಂತದ್ದು ಒಂತೆ ಮಲ್ದಂಡ ವಿಜುವಲಿ ಆಡಿಯೋ ಅಂಚಿನ ಇಂಪ್ಯಾಕ್ಟ್ ಮಾತ ಕೊರಂಡ ಜೋಕ್ಲಿಗೆ ನನ್ನೆಲ್ಲ ಒಂತೆ ಹೆಲ್ಪ್ ಆಪುಂಡು ಒಂದು ಮಲ್ಪರೆ ಬಕ್ಕ ಅವು ಓಲ್ಡ್ ಟೀಚಿಂಗ್ ಮೆಥಡ್ ಉಂಡತೆ ಅವು ಆ್ಯಕ್ಚುಲಿ ಮಸ್ತ್ ಎಫೆಕ್ಟಿವ್ ಅವೇನ್ಲ ಆ ಬೇರನ್ಲ ಬುಡ್ರೆ ಬಲ್ಲಿ ಟೋಟಲಿ ಟೆಕ್ನಾಲಜಿ ಸೈಡ್ಲ ಬರ್ರೆ ಬಲ್ಲಿ ಆ ಬೇರ್ಲ ಒಂತೆ ಉಪ್ಪುಡು ಒಂತೆ ಟೆಕ್ನಾಲಜಿಲ ರಡ್ಡೆನ್ ಮಿಕ್ಸ್ ಮಂತದ್ದು ಮಂತಂಡ ಐ ಥಿಂಕ್ ಇಟ್ ವಿಲ್ ಬಿ ಎಫೆಕ್ಟಿವ್ ಅಂಚಂತ ತೋಜುಂಡು ಪಕ್ಕ ಎಂಕ ಅವಕಾಶ ತಿಕ್ಕಂಡ ಅವಲ್ಪೋದು ಟೀಚಿಂಗ್ ಮಲ್ಪುನಂಚ ಅವಕಾಶ ತಿಕ್ಕಂಡ ಡೆಫಿನೆಟ್ಲಿ ಎಂಕ್ ಭಾರಿ ಖುಷಿ ಅವು ಖಂಡಿತ ಇತ್ತ ಪಂಡರಿ ನಮ್ಮ ಈ ಒಂಜಾತಿ ಈ ರೀತಿ ಸಜೆಷನ್ಸ್ ಪೂರ ಕೊರಿಯರ್ ಸೊ ನೆಕ್ಸ್ಟ್ ನನ್ನ ಒಂಜಿ ದುಂಬುದ ದಿನಟ್ಟು ಯಾನ್ಲ ಇರ್ನ ಒಂಜಿ ಸಜೆಷನ್ಸ್ಗೆ ತಂದು ಒಂಜಿ ಸ್ಕೂಲ್ದ ಇಂಪ್ರೂವ್ಮೆಂಟ್ ಮಲ್ಪನ ಚಾನ್ಸ್ ಮೀನು ತಿಕ್ಕಂಡ ಖಂಡಿತ ಇರ್ ನಡೆ ಬರ್ಪ ನೆತ್ತ ಒಟ್ಟಿಗೆ ಇರು ಎಂಕಲ್ನೊಟ್ಟಿಗೆ ಮಸ್ತ್ ಎಪಿಸೋಡ್ ಪೂರ ತುಯ್ಯಾರು ಇನಿ ಎಂಕಲ್ನ ಗೆಸ್ಟ್ ಸ್ಪೆಷಲ್ ಗೆಸ್ಟ್ ಆದ ಇರು ಬೈದಾರೆ ಎಂಚಾಂಡ್ ಇನ್ನಿತ ಶೋ ಇರೇಗ ಖುಷಿ ಆ್ಯಂಡ್ ಸ್ಪೆಷಲ್ ಥ್ಯಾಂಕ್ಸ್ ಇರೇಗ್ ಪಂಡ ಯಾನ್ ಈತ್ ನೆಟು ತೂತಿನ ಎಪಿಸೋಡ್ ಮತ್ತು ತೂತಿನ ಜನಕ್ಲೇನ ಆ ಲೆವೆಲ್ದಲ್ಲ ಯಾನ್ ಇಜ್ಜಿ ಯಾನೊಂಜಿ ಎಲ್ಲಿ ಮಟ್ಟದ ಕಲಾವಿದೆ ಸೊ ನಾನು ಐಡೆಂಟಿಫೈ ಮಲ್ದಾರು ಎಂಕ್ ಇಂಚಿನ ಒಂಜಿ ಚಾನ್ಸ್ ಕೊರಿಯರ್ ಒಂಜಿ ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಎಂಕಿಂದು ಭಾರಿ ಖುಷಿ ಆ್ಯಂಡ್ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ನನ್ನೆಲ್ಲ ಇರ್ನ ಶೋ ನನ್ನೆಲ್ಲ ಮಿತ್ತಿಗೆ ಪೋವಾಡು ಎಂದು ಆಸೆ ಖಂಡಿತ
ಥ್ಯಾಂಕ್ಸ್ ಮ್ಯಾಮ್. ಇರ್ನ ಬಕಡೆ ಇರ್ನ ಹಸ್ಬೆಂಡ್ ಎಂಗ್ಲೆ ಮಸ್ತ್ ಸಜೆಷನ್ಸ್ ಪೂರ ಕೊರ್ಪೇರು ಶೋಸ್ ಇಂಚ ಕೊನೊಲ್ಲೆ ಮಸ್ತ್ ಇರ್ನಲ್ಲ ಒಂಚೂರು ಇಂಪ್ರೂವ್ಮೆಂಟ್ ಆವಡು ಬೊಕ್ಕ ಪಾತೆರ್ ನೈಟ್ ಇಂಪ್ರೂವ್ಮೆಂಟ್ ಬೊಕ್ಕ ಕೆಲ ಒಂಜಿ ಪ್ರೆಸೆಂಟೇಷನ್ ಕೊರ್ನಾಗ ಲೋಗೋ ಪ್ರೆಸೆಂಟೇಷನ್ ಕೊರ್ನಾಗೆಲ್ಲ ಪನ್ಪೇರು ಒಂಚೂರು ಇಂಚ ಕೊರ್ಲೆ ಅಂಚ ಪನ್ಪೇರು ಇದು ಗೊತ್ತುಜಿ ಆರೇನಡ ಪನ್ಪೇರು ಬಿಹೈಂಡ್ ಅದು ವಾಯ್ಸ್ ಮೆಸೇಜ್ ಪೂರ ಪಾಡಿರ ಪುರ್ಸೋದಿಪ್ಪುನಾಗ. ಥ್ಯಾಂಕ್ಸ್ ಮ್ಯಾಮ್. ನನ್ನ ದುಂಬುಗ್ಲ ಇರ್ನ ಇರೆಗ್ ನಾ ಮಸ್ತ್ ಆಲ್ರೆಡಿ ಇರೆಗ್ ಮಸ್ತ್ ಅವಾರ್ಡ್ ಪೂರ ತೆಗೆದುಂಡು ದುಬೈಡ್ ಮಸ್ತ್ ಸಂಘ ಸಂಸ್ಥೆ ಎಲ್ಲ ತೆಗೆದುಂಡು ನನ್ನಾತ್ ಇರೆಗ್ ಅವಾರ್ಡ್ ತಿಕ್ಕೊಡು ಇರ್ನ ಕಡೆಡ್ದು ಒಂಜಾತ್ ಭರತನಾಟ್ಯ ಕಲಾವಿದರು ಮೂಡುದು ಬರೋಡು ಎಂಕ್ ಅವಾರ್ಡ್ ಕೊರ್ತಿನ ಮಾತ ಸಂಘ ಸಂಸ್ಥೆ ಇಲ್ಲಲ್ಲ ಎಂಕ್ಲೆನ ಸ್ಮೈಲ್ ಕ್ರಿಯೇಷನ್ಗೆ ಚಾನ್ಸ್ ಕೊರ್ಪುನ ಮಾತ ಸಂಘ ಸಂಸ್ಥೆ ಯಾನ್ ಒಂಜಿ ಅದು ಪುದರ್ ಪನ್ಪುಜಿ ಅಂಡ ಮಾತೆರೆಗ್ಲ ಎನ್ನ ಧನ್ಯವಾದ ಅಂದ್ ಪನ್ನೋಡು ಬಿಕಾಸ್ ಅಕುಲ್ ಮಾತ ಇತ್ತಿನೇಟ್ ಎಂಕುಲು ಒಂಜಿ ಆರ್ಟಿಸ್ಟ್ ಆದ ಮೂಲುಲ್ಲ. ಖಂಡಿತ ಥ್ಯಾಂಕ್ ಯು ಸೋ ಮಚ್. ಸುರುಕಾದಿರ್ನ ಪಪ್ಪಮ್ಮ ಗ್ಯಾನ್ ಮಸ್ತ್ ಸೊಲ್ಮೆ ಸಂದಾವೆ ದಯಪಂಡ ಅಕ್ಕಲು ಕೊರ್ನೆ ಅಂಚಿನ ಅಕ್ಕಲು ಗುರುತಿ ಸಾಯಿನ ಕಲೆಡ್ದ ಹತ್ರ ಇನಿ ಮಲ್ಲ ಮಟ್ಟಡು ಒಂಜಾತ್ ಮಾನಾದಿಗೆ ಇರಗೆ ತಿಕ್ಕದುಂಡು ನನ್ನ ದುಂಬುಗ್ಲ ಇರಗೆ ತಿಕ್ಕಡು ಪನೊಂದು ಇನಿತ ಎಕೆಗ್ಯಾನ್ ಮುಗಿತಲ್ಲದ ಬೊಟ್ಟು ದೀಪೆ ಸೊಲ್ಮೇಲು ಮಾತೆರೆಗ್ಲ ಎಂಕಲ್ನ ಇನಿತ ಸಾಧಕೆರೆ ಕಲೆಟ್ ಬತ್ತಿನಂಚಿನ ಜಸ್ಮಿತಾ ವಿವೇಕ್ ಮೇರು ಒಂಜಾತ್ ರಂಗಭೂಮಿಡ್ ಆವಡ್ ಭರತನಾಟ್ಯಡ್ ಸಮಾಜಮುಖಿ ಕಾರ್ಯಲಡ್ ಮಸ್ತ್ ಪುಗರ್ತೇನೆ ಪಡೆದಿನಾರು ಇಂಚೆನೆ ದುಬೈಡ್ ನಂಚಿನ ಒಂಜಾತ್ ಕಲಾವಿದರೇನು ರಂಗಭೂಮಿ ಕಲಾವಿದರು ನನ್ನ ದುಂಬುದ ದಿನೊಟ್ಟು ನಿಖಲ್ನ ಎದುರು ಬರ್ರಲ್ಲೇರು ಎಂಕ್ಲೆಗ್ ನಿಖಲ್ನ ಸಹಕಾರ ಬೋರ್ಡು ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಶೇರ್ ಮಲ್ಪಲೆ ಮಾತೆರೆಗ್ಲೆ ತೆರಿಪಾಲೆ ಸೊಲ್ಮೇಲು.